ನೆಟ್ಟಿಗಲ ಬೊಕೊಂಜಿ ಕೆಂಪು ಬಾಲ್ಗೆ ಕೊರೋನಾ ಪಂಡ ಏರೆಗ್ಲ ಗೊತ್ತಿಜ್ಜಂಡ ಅವು ಬುಡ್ಲಿ ಬಾಕಿದ ಸೀಕಲು ಓಡೆ ಬಲಿತ ಅಂದು ಗೊತ್ತಿಜ್ಜಿ ನಂಗೆ. ನಿಕ್ ಪೂರ ಕಾರಣ ದಾನೆಂದು ಪಂಡ ಅಮ್ಮೆರ್ನ ಪುದಾರ್ದ ಒಂಜಿ ತಿಂಡಿ ಇತ್ತು ಮೂಲು ದಾಲ ಸಮಸ್ಯೆ ಇಜ್ಜಂಡ ಈ ಕಪ್ಪ ಅಂದು ಪುದಾರ್ ವಿದೇಶಡ್ ಅಂಚತ್ತ ಅಮ್ಮೆರ್ನ ಅಮ್ಮೆರ್ನ ಅಮ್ಮೆರ್ ಪಿಜ್ಜಾ ಅವಳು ಈ ರಾಸಿ ರಾಸಿ ಪುನಃ ಬುರುನೆಂದು ನಂಗೆ ಪೋಡಿಗೆ ಆಂಡ ನಮನ್ ನಮ್ಮವಳು ವಿಶೇಷವಾದ ಜೋಕ್ಲೆಗೆ ಕೊರೋನಾ ಒವೇ ರೀತಿದ ಉಪದ್ರ ಬರ್ತಿಚ್ಚಿ ಐಕೆ ಕಾರಣ ದಾನೆಂದು ನಮ್ಮ ಆಲೋಚನೆ ಮಲ್ತಂದಾಂಡ ನಮ್ಮ ಇಲ್ಲಲ್ದ ಜೋಕ್ಲೆಗೆ ಕೊರೋನಾ ಉಪದ್ರ ಕೊರಿಯಂದ ಕೊರಂದ ಇಪ್ಪರೆ ಕಾರಣನೇ ನಮ್ಮ ಇಲ್ಲಲ್ದ ಅಪ್ಪೆಲ್ಲುಲ್ಲ ಅಜ್ಜಿಯಲ್ಲುಲ್ಲ ಬಾಲೆ ಪುಣಗನೆ ಪ್ರಕೃತಿ ದಿಕ್ಕುನಂಚಿನ ಬೇರುದಲ ಆ ಕೊಡಿ ಮರ್ದದ ಆ ಕೊಡಿ ನೆತ್ತ ಕಸಾಯ ಪೂರ ಕೊರ್ದು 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 ಪಾಲೆದ ಕೆತ್ತದ ಕಸಾಯ ಕೊರ್ದು ಭಜನೆ ಪೂರ ಕೊರ್ದು ನಮ್ಮ ಜೋಕ್ಲೆಗೆ ರೋಗ ನಿರೋಧಕ ಶಕ್ತಿ ಪಣಪುಣ ಬತ್ತದ ಆದಿತ್ತುಂಡು ಅಂಚಾದ ಕೊರೋನಾಗ ದಾನ ಮೇಲೆ ಪೆರಲ ಆಯ್ಜಿ ಮುರಣೆ ಇದಕ್ಕೋಸ್ಕರ ಅಪ್ಪೆಲ್ಲೆಗ್ಲ ಅಜ್ಜಿಯಲ್ಲೆಗ್ಲ ಸುರೂತ ಒಂಜಿ ನಮಸ್ಕಾರ ಕೊಡೋಣ. ಅಂಡ ಐತ ಒಟ್ಟಿಗೆ ಆತಂಕದಾದ ಅಂದ ಪಂಡ ಆ ಇಲ್ಲಲ್ಲಿ ಇತ್ತದು ರೋಗ ನಿರೋಧಕ ಶಕ್ತಿ ಕೊರುಡ ಕೊರ್ನಂಚಿನ ಕೆಲವು ಅಪ್ಪೆಲ್ಲುಲ ಅಜ್ಜಿಯಲ್ಲುಲ ವೃದ್ಧಾಶ್ರಮಡು ಕಣ ನೀರ್ದೆ ತೊಂದುಲ್ಲೇರತ್ತ ಐಕ್ಯ ಕೊರೋನಾ ಪಣ್ಣೆ ಪೋದುಲ್ಲೆ ತೊಂದುವಲ್ಲೆ ನಿಕ್ಲೆಗೆ ಅಮೃತ ಬಳ್ಳಿದ ಗುರ್ತ ತಿಕ್ಕಂದು ಪೋದುಲ್ಲೆ ತೊಂದು ಬರ್ತದೆ ಅಪ್ಪೆ ಅಮ್ಮನ ಇಲ್ಲಲ್ಲ ಗುಲ್ಲಾಲೆ ಆಶ್ರಮಡತ್ತ ಬಿಡ್ಪುಣೆ. ಶಾಲೆಗಳ ಜೀವನಗಳ ರಡ್ಡೆ ವ್ಯತ್ಯಾಸ. ಶಾಲೆಡು ಸುರುಕು ಪರೀಕ್ಷೆ ಬೊಕ್ಕ ಪಾಠ, ಅಪ್ಪ ಸುರುಕು ಪಾಠ ಬೊಕ್ಕ ಪರೀಕ್ಷೆ, ಜೀವನಡು ಸುರುಕು ಪರೀಕ್ಷೆ ಬೊಕ್ಕ ಪಾಠ. ಈತ ಒಂಜಿ ಬಾರಿ ಎಡ್ಡೆ ಪರೀಕ್ಷೆ ಹಿಡಿದು ಬಿದಾಯ್ ಬತ್ತ ಇತ್ತೆ ಇಜ್ಜಿಂದಾಂಡ ಈ ಜೋಕುಲು ಇಂಚ ಗುಳ್ಯಾರಂಡತ್ತೆ ಅವು ಒಂಜಿನೆಡ್ದ ಇನ್ನೆ ಮುಟ್ಟದ ಜೋಕುಲು ಆ ದೇವರೆಡ ನಾಟದಣ ದೇವರಿಗೆ ಒರಿಯಾಗುದು ನಾನೆಲ್ಲ ಶುರು ಆಪುಣದು ಯೋಡಂತೂ ಆಪುಚಿ ಈಗಿಂದಾಂಡ 10ನೇ ಕ್ಲಾಸ್ ದಾಖಲೆಗಿಲ್ಲ ಸೆಕೆಂಡ್ ಪಿ ಯು ಸಿ ದಾಖಲೆಗಿಲ್ಲ ಇತ್ತೆ ಅವಳು ಅವಳು ಟೈಮ್ ಟೇಬಲ್ ಅಂತ ಅವನ ಪೊರ್ತು ಪ್ರಿಪರೇಟರಿ ಪರೀಕ್ಷೆ 5 ರಿಂದ 6:30 ಇಂಗ್ಲೀಷ್, 6:30 ರಿಂದ 6:35 ಬ್ರಷಿಂಗ್, 6:35 ರಿಂದ 6:45 ಕಕ್ಕೂಸ್, 6:50ಕ್ಕೆ ಕಕ್ಕೂಸಿಂದ ಹೊರಗೆ, 6:55 ಆನಂದಾಂಡ ಪಿರ ಪೋದು ಬಾಗಿಲ್ ಎಕ್ಕಡ ಪೋತಪ್ಪ ಆಸೆ ಕೆಟ್ಟನೆ ಪಬ್ಲಿಕ್ ಪರೀಕ್ಷೆ ನಿಕ್ಕೆ ಟೈಮ್ ಟೇಬಲ್ ಪಾಡ್ದೆ ಮುಳು ಪಿದಾಯಿ ಬರ್ರ ಟೈಮ್ ಆಂಡ್ ಪಿದಾಯಿ ವಲ್ಲ ಆಯದು ಮುಣಾಣಿ ಮುಕ್ಕಾಲ್ಗಿಲ್ಲ ಕಬಾಬ್ ತಿಂದು ಆಯ ಪಣ್ಪುಂಡ್ಲ ಪಿದಾಯಿ ವಲ್ಲ ಆಗ ಬಿದಾಯಿ ಬರಂದೆ ಆಯ ಒಲ್ಪಾಡ್ದು ಬಿದಾಯಿ ಬಾ ಪರೀಕ್ಷೆ ಬಂಡ ಎಂಕ್ಲೆಗ್ ಲೋಕ ಅಜ್ಜಾಂಡ್ ಏಡು ಓಡಿ ಪೋಂಡ ಏಡು ಜೋಕ್ಲೆ ಗೊತ್ತಾಂಡು ಪರೀಕ್ಷೆ ಅಜ್ಜ ಪಾಸ್ ಆಪುಂಡಿಯ ಎಂಜಿನ ಅವಸ್ಥೆ ಓಡಿ ಪೋಂಡು ನಮ್ಮ ಮಾರ್ಕ್ ಮಾರ್ಕ್ ಇತ್ತನಾಗ್ಲೆ ಪೂರ ದಾನೆ ಭಯಂಕರ ಫ್ಲೆಕ್ಸ್ ಪಾಡ್ನೆ ಅಂಚ ಪೀಸ್ದ ಬಗ್ಗೆ ಚೋ ಭಯಂಕರ ಮಾರ್ಕ್ ಇತ್ತನಾಗ್ಲೆಗೆ ಸನ್ಮಾನ ಮಲ್ಕೊಡಪ್ಪ ಮಾರ್ಕ್ ಬೋರ್ಡ್ ಜೀವನ ಮಾರ್ಕ್ ಬೋರ್ಡ್ ಚಿಂದ ಎಂಕ್ಲು ಪುಲ್ಲ ಎಲ್ಲಿ ಅಪ್ಪನಾಗ ಮಾರ್ಕ್ ದೆಪ್ಪೆರ ಸುಲಭ ಇತ್ತು ಇತ್ತದ ಜೋಕ್ಲೆ ಬಂಗ ಉಂಟು ಎಂಕ್ಲು ಎಲ್ಲಿ ಅಪ್ಪನಾಗ 1ನೇ ಪುಳಿಕೇಸಿ ದಂಡೆತ್ತಿ ಬಂದಾಗ 2ನೇ ಪುಳಿಕೇಸಿ ಗುಂಡೆತ್ತಿ ಹೋದ ಬಂಡ 5 ಮಾರ್ಕ್ ದಿಕ್ಕೊಂಡು ಇತ್ತದ ಆಯ್ತಾ ಜೋಕುಲು ಬರೆಪ್ಪಣ ಮೂಜಿ 4 ಪುಟ ಲೆಕ್ಕ ಮಲ್ತದು ಲಾಸ್ಟ್ ಗುಂಜಿ ಈತೆಲ್ಲೇ ಉತ್ತರ ಅವ ಕೊಟ್ಟ ಲಿಂಬೆ ಎಕ್ಸ್ ಎಂದಿರಲಿ ಇವ ಕೊಟ್ಟ ಸಕ್ಕರೆ ವೈ ಎಂದಿರಲಿ ಸರ್ಬತ್ ಕಂಡು ಇಡಿ ಕೊರಿಯರ್ ಲಜ್ಜಿ ದೇತೊಣ್ಣೆಯರ್ ಲಜ್ಜಿ ಸರ್ಬತ್ ನಾಡ್ದು ಹತ್ತೊಡಿಗೆ ಉಳ್ತು ನಾಡ್ದು ಹತ್ತು ಅಂಚಾದ ಕಂಡ ಹೊಟ್ಟೆ ಕಲ್ಪೆರ ಉಂಡು ಅಂಡ ಮಾರ್ಕ್ ಇತ್ತನಕ್ಲಿಗೆ ಸನ್ಮಾನ ಮಲ್ಪುಗ ಅಂಡ ಐತ ಒಟ್ಟಿಗೆ ಜೋಕ್ಲಿಗೆ ಬನೋಡ ಆತನತ್ತ ಜೀವನೋಡು ಮಾರ್ಕೊಂಜೆ ಮುಖ್ಯ ಅತ್ತವಾಲೆ ರಿಮಾರ್ಕ್ ಬರನ್ ಲೆಕ್ಕ ನಿನ್ನ ಜೀವನೊಂಜಿ ಬೊರ್ಲುಡೆ ತೂವಣ್ಲ ಅಂದು ಅವು ಬನೋಡ ನೆಂಚಿನ ಒಂಜಿ ವ್ಯವಸ್ಥೆ ಈ ಕೊರೋನಾಡ್ದವರ ಸೃಷ್ಟಿ ಆತನ ಬಂದರು ಮಾರ್ಕ್ ಒಂಜೇ ಜೋಕಲ್ನ ಮಾನದಂಡ ಆಯ್ ನಡೆದವರ ಸ್ಕೂಲ್ ಡೇ ಉಂಡು ಗೊತ್ತಿತ್ತದ ನಮ್ಮಂಚಿನ ಹಳ್ಳಿದ ಸಾಲೆಡು ಪಾಪ ದರಡ್ಡು ಜೋಕ್ಲೆಗೆ ಒಂಜೆ ಇಲ್ಲ ದರಡ್ಡು ಜೋಕ್ಲೆಗೆ 10 10 ರೂಪಾಯಿ ಚರ್ಮುರಿ ದಿನಿಯರ ಕೊಡ್ತೇರು ಅಂಡ್ ಐಟೆ ಒಂಜಿ ಬಾಲೆಗೆ ಗ್ರೌಂಡ್ ಬಲಿಪುಣಗ 100 ರೂಪಾಯಿ ಬೂರ್ದು ದಿಕ್ಕೊಂಡು ಬಲ್ತೋಂದು ಬತ್ತದ ಆ ಬಾಲೆ 100 ರೂಪಾಯಿ ಎತ್ತದು ಟೀಚರ್ ಕೊರ್ಪು ಟೀಚರ್ 100 ರೂಪಾಯಿ ಸಿಕ್ಕಿದೆ ಯಾರ್ದು ಅಂತ ಗೊತ್ತಿಲ್ಲ ಅಂಚಿನ ಜೋಕ್ಲೆನ ಪುದಾರ್ ನಮ್ಮ ಬರೆದಿದ್ದು ವೇದಿಕೆಗೆ ಒಂಜಿ ಚಮಚ ಅಂಡ್ಲ ಬಹುಮಾನ ಕೊರ್ತುಂಡ ಬಂದುಲೆ ಎ ಸಿ ಬಿ ದಾಳಿ ಕೋಟಿಗಟ್ಟಲೆ ರೂಪಾಯಿ ಬಾತ್ರೂಮಲ್ಲಿ ಪತ್ತೆ ಅಂದು ಪೇಪರ್ ಓದುನ ದಿನ ಖಂಡಿತ ಬತ್ತದು ಅಂದ ನಂಗೆ ಓಳು ನಮ್ಮ ಜೋಕಲ್ನ ಪ್ರಾಮಾಣಿಕತೆಗೆ ಬೆಲೆ ಕೊರ್ತ ಬೂರದ ದಿಕ್ಕಿನ ದುಡ್ಡು ಕೊಣತನಕ್ಲೆಗೆ ಓಳು ನಮ್ಮ ಒಂಜಿ ಚಮಚ ಅಂಡ್ಲ ಬಹುಮಾನ ಕೊರ್ತಾನ ನಮ್ಮ ಇಜ್ಜತ್ತ ಮಾರ್ಕ್ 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 4ನೇ ಕ್ಲಾಸ್ದ ಬಾಲೆ ತಿಕ್ಕನ ದುಡ್ಡುನು ಎನ್ನ ಹತ್ತಂದು ಕೊಣದು ಕೊರ್ಪುಂಡು ಮಲ್ಲ ಮಲ್ಲ ಕಲ್ತದ ಜಾಬ್ ತೆತ್ತಂದು ಮಲ್ಲ ಮಲ್ಲ ಸ್ಥಾನ ಅಡಿತನಕ್ಲು ಕೋಟಿ ಕೋಟಿದ ಬಂಗಾರ ಕೋಟಿ ಕೋಟಿನ ಕೊಣದು ಬಾತ್ರೂಮ್ ಅಟ್ಟಿ ಹೋಯ್ತೊಂದುಲ್ಲೇರಂದಾಂಡ ಏರೆಗೆ ಪಾಠ ಮಲ್ಪೊಡ ನಮ್ಮ ಇನ್ನು ಶಿಕ್ಷಣ ನಡೆದವರ ತೊಂದರೆ ಆಯ್ನ ಏರಿಗೆ ಭಾರಿ ಗಂಭೀರವಾದ ಆಲೋಚನೆ ಮಲ್ಪೊಡಾತನ ಬಡವರನ್ನ ಜೋಕುಲು ಅನಾಥಾಶ್ರಮ ಅಡಿಪಾಡು ಮಲ್ಲ ಮಲ್ಲ ದುಡ್ಡು ದಕ್ಕಲ ಅಪ್ಪೆ ಮೇಲೆ ವೃದ್ಧಾಶ್ರಮ ಅಡುಗ್ಲೇರಿ. ಮಾನವೀಯ ಸಂಬಂಧ ದೂರ ಆಯ್ನಕ್ಕೋಸ್ಕರ ಮಾರ್ಚ್ 14 ಹಿಡ್ದೋಕ ದೇವೇರು ಬಣ್ಣೆ ಕುಳ್ಳುಲಾಯಿ ವಿದಯ ಪುಣ್ಯ ಹೊಡ್ಚಿ ಕುಲ್ಲುಲವಲಾಯಿ ಎಂಚಿತನ ಒಂಜಿ ಪರಿಸ್ಥಿತಿ ಬತ್ತನ ತೂಲೆ ನಂಗೆ. ಜೀವನ ಸಂಗಾತಿ ನಮ್ಮ ಕಂಡನಿ, ಜೀವನ ಸಂಗಾತಿ ನಮ್ಮ ಬೊಡೆದಿ ಬಣಂತ ಮುರಣಿ, ಜೀವನ ಸಂಗಾತಿ ಹೋಗುದು ಗೊತ್ತಾಂಡು ನಮ್ಮ ಶರೀರಲ ನಮ್ಮ ಆರೋಗ್ಯಲ ಮಾತ್ರ ಜೀವನ ಸಂಗಾತಿ. ಐದು ಪಕ್ಕ ಆನ್ಲೈನ್ ಕ್ಲಾಸ್ ಶುರುವಾಂಡು. ಆನ್ಲೈನ್ ಕ್ಲಾಸ್ ಕೊರೋನಾದ ಡೇಂಜರ್ ವೈರಸ್ ಒಂದುಂಡು ಬಂದುಲೆ. ನಿಮಾನ್ಸದ ರಿಪೋರ್ಟ್ ಪನ್ಪುಂಡು ಮುರಣಿ ಮಾನಸಿಕ ಆಸ್ಪತ್ರೆ ಬ್ಯಾಂಗ್ಳೂರು ದಿನಕ್ಕೆ 2000 ಪೇಷಂಟ್ ತಗಲು ಬರ್ತದೆ ಟೆಸ್ಟ್ ಮಲ್ಪ ಒಂದುಲ್ಲೇರು. ಡಿಪ್ರೆಷನ್ ಕಾಯಿಲೆಲ್ಲ ಅರೋಗೆಂಟ್ ನೇಚರ್ಲ ಆತ್ಮಹತ್ಯೆ ದಂಚಿಪ ಒಂದುಲ್ಲೇರು. ಐಟ್ ಸಾರತ್ತ ಮುನ್ನೋದು ಚಿಲ್ಲರೆ ಆನ್ಲೈನ್ ಕ್ಲಾಸ್ the ಜೋಕುಲು ಐಕ್ ನಿಕ್ಲ್ಡ ಕೈ ಮುಗಿದ ನಟ್ಟೊಂದುಲ್ಲೇನು ನಿಕ್ಲ್ನ ಜೋಕ್ಲೆಗೆ ಆನ್ಲೈನ್ ಕ್ಲಾಸ್ ಇಜ್ಜಿಂದಾಂಡ ದಯಮಲ್ದು ಮೊಬೈಲ್ ಕೊರ್ನೇನು ವಾಪಸ್ ದೆತ್ತೊನ್ಲೆ. ಇಜ್ಜಿಂದಾಂಡ ಕ್ಲಾಸ್ದ ಟೈಮ್ಡ್ ಮಾತ್ರ ಕೊರ್ಲೆ. ಇಜ್ಜಿಂದಾಂಡ ಐಡ್ದು ಮಲ್ಲ ವೈರಸ್ ಇಲ್ಲಡೆ ಬತ್ತದು ಕುಲ್ಲು ನಂಚಿನ ದಿನ ಬೇತೆ ಇಜ್ಜಿ ಬಂದುಲೆ. ಐಕೋಸ್ಕರ ಮೂಜಿ ಎಮ್ಮಡ್ದು ಜೋಕ್ಲೆನ ದೂರ ಓಡು ಬಂಡೆ ಎಂಕಿನಿ ಭಾರಿ ಖುಷಿ ಆಪುಂಡು. ಮೂಳು ಏರ್ ಏರ್ನ ಕೈಟ್ಲ ಮೊಬೈಲ್ ಇಜ್ಜಿ ಜೋಕಲ್ನ ಅಪ್ಪೆ ಅಮ್ಮೆ ಆತೊಂಜಿ ಉಪಕಾರ ಮಲ್ತು ಬಿಡ್ತು. ಇಜ್ಜಿಂದಾಂಡ ಪ್ರತಿಯೊರಿನ ಕೈಟ್ಲ ಕೊರ್ದು ಬಿಡ್ದು ಬಿಡ್ತು ಟೈಮ್ ಪಾಸ್. ಮೂಜಿ ಎಮ್ಮಡ್ದಂತೆ ದೂರದಿಲ್ಲ ನಡತ ಜನರೇಷನ್ ಪೊರ್ಲು ಎಡ್ಡೆ ಆವಡುದಾಂಡ ಒಂಜಿ ಮೀಡಿಯಾ, ಒಂಜಿ ಮೊಬೈಲ್, ಒಂಜಿ ಮೋಟಾರ್ ಬೈಕ್. ಮೀಡಿಯಾಡ್ದು ಬೊಡ್ಚಂದನ ದಾಖಲೆ ಒಂದುಂಡು ಜೋಕ್ಲೆಗೆ ಮೊಬೈಲ್ ಒಂತೆ ನೆಟ್ಟಿಡ್ದವರ ಜೋಕುಲು ಗೇಮ್ ಗೊಬ್ಬುದು ಪಾತೇರ್ನ ಗೇನುಂಡು ಎಂಕ್ಲೆಗೆ ಜೋಕುಲು ಜೋಕುಲು ಕೊಡೆ ಇರುವ ಗೇರಿಯೇ ಐನಿತ್ತೆ ಐನು ಗೇರುಡು ಗೇಮ್ಗೆ ಅವು ಕೇರ್ಪುನ ಎಂಜಿನ ಪಬ್ಜಿ ಬೊಕ್ಕೊಂತೆ ಮೋಟಾರ್ ಬೈಕ್ ಅತ್ತಂದನ ಪ್ರಾಯಡೋದು ಎತ್ತು ಕೊರಡುಚಿ 10-15 ವರ್ಷಡು ಮೋಟಾರ್ ಬೈಕ್ ದೆತ್ತು ಕೊರದು ಹೆಲ್ಮೆಟ್ ದೇವೇರು ಸರ್ಕಾರದಾಕಲು ಪಣ್ಪೇರು ಹೆಲ್ಮೆಟ್ ಪಾಡೋಣ್ಲಿ ಆಂಡಲ ಹೆಲ್ಮೆಟ್ ಪಾಡೋಣಂದೆ ಕೈಕ್ ದಿಕ್ಕ ಒಂದು ಓವರ್ ಸ್ಪೀಡ್ ಪೋಪುಣಂಚಿನ ಪ್ರಾಯ ಜವನಾಟಿಗೆ ತಪ್ಪತ್ತು ಓವರ್ ಸ್ಪೀಡ್ ಪೋಪುಣಂಚಿನ ಪ್ರಾಯ ಐಟ್ಲ ಬಿರಾಡೊಂಜಿ ಕುಳ್ಳು ದಿಂಚ ಪತ್ತೊಣ್ಣ ಇತ್ತಿನ ಪಕ್ಕ ಪಣ್ಪುನೆ ಹೊಡಿಚಿ. ಆ ಪತ್ತೊಣ್ಣ ಜನ ಚುರುಕು ಬಾನುಡು ಓವರ್ ಸ್ಪೀಡ್ ಪೋಡ್ಚಿ ಪುಣ್ಯಾತ್ಮ ಈ ತೊಕ್ಕೊಟ್ಟುಡು ಬೇಗ ವಾಡಿ ಅಂಡೆ ಪಂಪ್ ವೆಲ್ಡಿಪ್ಪು போது 15 ಕೇಸು ಡಾಕ್ಟರ್ ನಕಲ್ ಪಣ್ಪೇರು ಕೆಲವು ಅಪ್ಪೆ ಅಮ್ಮಲು ಪೋದು ಆಸ್ಪತ್ರೆ ಪಣ್ಪುಣಿಗೆ ಆಯ ಬೂರ್ನವಳೆ ಸೈತದುಂಡ ರಗಳೆ ಜಾಂಡೆ ದೇವರೆ ಒಂಜಿ ದಿನ ಬುಲ್ತುದಾಂಡ್ಲ ಮುಗಿತೊಲಿ ದಿನಕ್ಕೆ 25,000 ರೂಪಾಯಿ ಐಸಿಯುಗ್ ಕಟ್ಟೋಡತ್ತ ಇತ್ತನ ಬಂಗಾರು ಗಿಂಗಾರು ಪೂರ ಮಾರ್ದಾಂಡ ಏರಡ ಸಾಲ ಮಲ್ಪುಣಿ ದೆತ್ತು ಕೊರ್ಪುಜಿ ಬಣ್ಣಗ ಹಠ ಮಲ್ತದ ಇಲ್ಲಲ್ಲ ಕೋಪ ಮಲ್ತೆ ಅಂಡ ಇನಿ ದೆತ್ತು ಕೊರ್ ನಡೆದ ಬಕ್ಕ ಪಿರಲ ಎಂಕಲ ಅಪ್ಪೆ ಅಮ್ಮೆ ಇಂಚ ಕಾಸು ನಟ್ಟದ ಏರೆರಡ ಬತ್ತ ಆಸ್ಪತ್ರೆ ಕಟ್ಟೋಡುದಾಂಡ ನೆಡ್ದೆ ಬಂಜೆ ಆತುಂಡ ಆತುಂದು ಏತೋ ಅಪ್ಪೆ ಅಮ್ಮೆ ಬತ್ತದು ಆಸ್ಪತ್ರೆ ಬೊಬ್ಬೆ ಪಾಡೊಂದುಲ್ಲೇರಿಗೆ ಬಂದುಲೆ. ಈ ಮೂಜೆತ್ತ ಬಗ್ಗೆ ನಮ್ಮ ಜಾಗ್ರತೆ ಮಲ್ತು ಜಾಂದಾಂಡ ಒಂಜಿ ಮೊಬೈಲ್ ಮೀಡಿಯಾ ಮೋಟರ್ ಮೊಬೈಲ್ದ ಬಗ್ಗೆ ಅಪ್ಪೆ ಅಮ್ಮೆಲ್ಲ ಜಾಗ್ರತೆ ಅನ್ಕೊಡಂತೆ. ಏಪ ನಮ್ಮ ಇಲ್ಲಲ್ಲ ಲಾಕ್ ಪಾಡಂದೆ ಮಾತೆರ್ನ ಮೊಬೈಲ್ ಎದುರುಡು ಟೇಬಲ್ ದೀಪುಣಂಚಿನ ದಿನ ಬರ್ಪುಂಡ ಆನಿ ನಮ್ಮ ಇಲ್ಲಲ್ಲ 50% ನೆಮ್ಮದಿ ಬತ್ತದಾಂಡ. 16 ಗಂಟೆ ರಾತ್ರಿಗೆ ಬೊಡೆದಿಗೆ ಬಸ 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 ಬಸಕ್ಕೆ ಬೊಡೆದಿಗೆ ಇರ್ತೀನಿ ನೀರು ಓವರ್ಫ್ಲೋ ಒಂದುಂಟು ಟ್ಯಾಂಕ್ ಹಿಡಿದು ತುಣ ಕಂಡಣಿ ತಿಗಳೆ ಹಚ್ಚುನಿ ತಾನೇ ತಿಗಳೆವೆನೆ ಮಧ್ಯಾಹ್ನ ಪೋತಾರತ್ತ ಮದ್ಮೆಗೆ ಅವು ಗ್ಯಾಸ್ಟ್ರಿಕ್ ಇಡಾದಿತ್ತು ಅಂದಪ್ಪ ಗ್ಯಾಸ್ಟ್ರಿಕ್ದ ಬಂಗ ಹಾಕ್ಲಿಕ್ಕೆ ಇತ್ತು. ಈ ಭಾರತ್ ಗ್ಯಾಸ್ ಇಂಡಿಯನ್ ಗ್ಯಾಸ್ ಬರ್ಪುಣಿಗೆ ತುಂಬ ಒಂಜಿ ಮೆಸೇಜ್ ಆಂಡ್ಲ ಬರ್ಪುಂಡು ಈ ಬಂಜಿದವು OTP ಇಜ್ಜಂದೆ ಬರ್ಪುಣೆ ಆಯ್ಕೆ ಪೋಯರೆ ದೇವೇರಿ ಜಾಗೆ ಕೊರಿಯರಂಗ್ಲ ಅವ್ರು ರಾಂಗ್ ಸೈಡೇ ಹೋಗ್ಪುಣೆ ಅವರು ಅವು ಗ್ಯಾಸ್ಟ್ರಿಕ್ ಇಡಾದಿಪ್ಪು ಬಂಡೇರು ಜೀರಿಗೆದ ಕಷಾಯ ಮಲ್ತು ಕೊರಿಯರು ಕಷಾಯ ಮಲ್ತು ಕೊರಂಡಲ್ಲ ಕಮ್ಮಿ ಆಪುಜಿ ನಾನ ಕಾಪುಜಿ ಅಂತ ಡಾಕ್ಟ್ರೇ ಫೋನ್ ಮಲ್ಪೆ ಬಂಡೇರೆ ಡಾಕ್ಟರ್ನ ಫೋನ್ ನಂಬರ್ ಇಂಚ ನಾಟ್ನಾಗ ಫೋನ್ ನಂಬರ್ ಇಜ್ಜಿ ಓಕೆ ಎನ್ನಟ್ಟು ಡಾಕ್ಟರ್ನ ಫೋನ್ ನಂಬರ್ ಡಿಲೀಟ್ ಆದ ನೀರಿನ ಫೋನ್ ಕೊರ್ಲಿ ಲಾಕ್ ತೆತ್ತದು ಕೊರ್ಲಿ ಪಣ್ಣಾಗ ಕಂಡನಿ ಬಂಡೆಗೆ ಕಮ್ಮಿ ಅಂಡಿಯ ಕಮ್ಮಿ ಅಂಡು ಲಾಕ್ ತೆತ್ತದು ಕೊರಂಡ ಬೋಡೆದಿಗೆ ತಿಗಳೆ ಬೇಡ ಶುರು ಆಪುಂಡು ಆ ತುಂಡಾಯ್ತು ವಿಷಯ. ಅದಕ್ಕೋಸ್ಕರ ಇನ್ನಿತ್ತ ಸಮಾಜದ ದಾನ ಈ ಮೂಜೆಡದವರ ಮಾನವೀಯ ಸಂಬಂಧಲು ದೂರ ಆಯ್ನಕ್ಕೆ ದೇವರ ಭಾರಿ ಮಲ್ಲ ಒಂಜಿ ಪರೀಕ್ಷೆ ನಿಗಲ ತಂತ್ರಜ್ಞಾನ ಆ್ಯಪ್ ಎಂಚಿನ ಇತ್ತಂಡಲ್ಲ ಆಫ್ಟರ್ ಆಲ್ ಪ್ರಕೃತಿಗೆ ಮರ್ಯಾದೆ ಕೊರದು ಬದುಕು ಬರಂಡ ಬದುಕರೆ ಹೆಚ್ಚಿನ ಬಾಕಿದ ಪ್ರಾಣಿಗಳನ್ನು ಬಿದಾಯಿ ಕೊಣಪ್ಪೆ ಬಂಡೇರು ಆನೆಲು ಪಂಜಿಲು ನವಿಲು ಪೂರ ಬಿದಾಯಿ ಬರ ಶುರು ಮಲ್ತ ವಾತಾವರಣ ತನ್ನಾತೆಗೆ ಕ್ಲೀನ್ ಆಂಡು ಐಕೆ ನಮ್ಮ ನನಾಂಡಲ ಇಟ್ಟು ಪಾಠ ಕಲ್ತು ನೋಡಾತಂಡು ನನತ ಜೋಕ್ಲೆಗೆ ಬನೋಡಾತಂಡು ಮೂಜಿ ಎಮ್ಮಡ್ದಂತೆ ದೂರ ಬಲೆ 4 F ಜೋಕ್ಲೆಗೆ ಬೋಡ ಫಾಲೋ the master ಏತೈತೆ ಎಲ್ಲೇ ಪ್ರಾಯಡು ಜೋಕ್ಲೆ ಆತ್ಮಹತ್ಯೆ ಮಲ್ತೊಂದಿಲ್ಲ ಪೇಪರ್ ತೂಯರ ಪುಚ್ಚಿ ಮೆಗದಿಗೆ ಐಸ್ ಕ್ರೀಮ್ ಕೊಣ ಜನ ಮಗ ಪಣ್ಣಕ್ಕೆ ಮುರಣಿ ಏನು ಮನೆದಾಗ ಆಣೋರಿ ಪೋಯಿ ಮೊಬೈಲ್ ಎತ್ತು ಕೊರ್ಜೇರು ಪಣ್ಣಕ್ಕೆ ರಡ್ಡು ಜನ ಜೋಕುಲು ಒಂಜೇ ಇಲ್ಲಲ್ದ ಸೊಂಟಗು ಕಲ್ಲು ಕಟ್ಟದಲ್ಲ ಆಯ್ತಾ. ಜನವರಿ ಒಂಜೆಕ್ಕೆ ಶಾಲೆಗೆ ಬೋಡಾನಂಚಿನ ಬಾಲೆ ಎಂಕ್ ಮೋನೆಡ್ ಪಿಂಪುಲು ಬುರ್ದು ಶಾಲೆಡ್ ಮೋನೆ ದೊಯ್ಪಾರ ನಾಚಿಗೆ ಅಪ್ಪಣದ ಆತ್ಮಹತ್ಯೆ ಮಲ್ತಲಂದು ಪೇಪರ್ ಒಂದುಲ್ಲ ಬಂದುಲೆ ದಾಯಿಗಿಂಚ ಒಂದುಂಡು ನಮ್ಮ ಸಮಾಜಡು. ಒಂಜಿನೇ ಕಾರಣನೇ ನಮ್ಮ ಇಲ್ಲಲು ಈ ಮೂಜಿ ಮೀಡಿಯಾ ಮೊಬೈಲ್ ಮೋಟರ್ ಬೈಕ್. ನಮ್ಮ ಮೊಬೈಲ್ ಅಂತೂ ಮಲ್ಲಕ್ಕೆಲ್ಲ ಕಮ್ಮಿ ಮಲ್ಪುಡಿ ಜಿನ ಪೆಟ್ರೋಲ್ ಪಂಪ್ ಕೂಡ ಇಲ್ಲ ಅದೇ ರಡ್ಡು ಒಂಜಿನ ಮಣದ ಬೈಕ್ ಬತ್ತಂದು ರಡ್ಡು ಇಟ್ಲ ಕಂಡನಿ ಬಿಡಿದಿ ಉಸುರುಕು ಮತ್ಮಾಯಿನಕಲ್ ದೋಜು ನಿಂಚ ಪತ್ತೊಂದಿತ್ತೇರು ಗಟ್ಟಿ ಕಂಡನಿ ಬಂಡೆ ಪೆಟ್ರೋಲ್ ಮುಗಿದು ನಂದು ಪೆಟ್ರೋಲ್ ಪಾಡೊಂದು ಬಲ್ಲೆ ಬಂಡೆ ಪೆಟ್ರೋಲ್ ಪಾಡೊಂದು ಬರ್ರೆ ಕಂಡನಿ ಪೋನಾಗ ಬೊಡೆ ದಿಂಚ ತೂನಾಗ ರಡ್ಡು ಮಿಸ್ ಕಾಲ್ ಉಂಡು ಮಿಸ್ ಕಾಲ್ ಕಾಲ್ ಕೊರ್ದು ಕೊರ್ದು ಪೆಟ್ರೋಲ್ ಪಂಪ್ ಪಿದಾಯಿ ಬತ್ತ ನಡತೊಂದು ಫೋನ್ ಇಪ್ಪುನ ಕಂಡನಿ ಪೆಟ್ರೋಲ್ ಪಾಡ್ದು ಬತ್ತೇರು ಬೇರೆ ಪಿರ ಹೊಡ್ದು ಕುಳ್ಳಿಯೇರು ಇಂಚ ಒಂದು ಪತ್ತು ಬೈಕ್ ಪೋಂಡು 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 ತೊಕ್ಕೊಟ್ಟು ಉಂಟ ಉಂಟು ತೊಕ್ಕೊಟ್ಟು ಹೊಡ್ದು ಮುಡಿಪುಗು ಬೋಡಾಯಿನ ಬೈಕ್ ಸರ್ತ ಪಂಪೆಲ್ಲ ದಂಚಿದಾಯ ಬೋಂದುಂಡು ಇಂಚ ತೂನಾಗ ಬೊಡೆದ್ದಿ ಗೊತ್ತಾಯಿನ ಎಂದು ಎನ್ನ ಕಂಡನಿ ಹತ್ತಿ ಉಂಟು. ಸೈಡ್ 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 ಪೋದು ನಾನು ಲಾಯ್ಪುಗ ಒಂದು ಬಣ್ಣ ಕಂಬಿ ಹೆಲ್ಮೆಟ್ ತೆತ್ತು ತೂಪೆ ತೂಪು ನಿಂಚಿ ಒಂದು ಎಕ್ಸ್ಚೇಂಜ್ ಆತನು ಪೆಟ್ರೋಲ್ ಪಂಪು ಅಲ್ಪ ಅವಳು ಅಕಲ್ನ ಲಾಡಾಯಿ ಎನ್ನ ಬೊಡೆದಿ ನಿನ್ನ ಕಂಡನಿ ಮುಳ್ತದ ಇದು ಒಂದು ಹೋಗಿ ನಾನು ಕೇಪ ಆತಿರ್ನಾಗ ಕಂಡ ನೀರು ಬೊಡಿದೀರು ಗೊತ್ತಿಜ್ಜಿಂದ ನನಗ ಜೋಕ್ಲಿಗೆ ಮೊಬೈಲ್ ಕಮ್ಮಿ ಮಲ್ಪ ಮಗ ಬಣ್ಣಿರೆ ಟಾಂಕ್ ಹಿಡಿತನ ನೀರತ್ತ ಬಂದುಲ್ಲ ಟ್ಯಾಪ್ಡ್ ಬರ್ಪು. ಮನದೊಳಗೆ ನೆರೆದಿಹವು ನೂರಾರು ಹಕ್ಕಿಗಳು ಗಿಳಿ ಗೂಬೆ ಕಾಗೆ ಕೋಗಿಲೆ ಹದ್ದು ನವಿಲು ಗಿರಗಿರನೆ ಕೊರಕೊರನೆ ಕಿರುಚಿ ಕೂಗುತ್ತಿರಲು ನೆಲೆಯಲ್ಲಿ ನಿದ್ದೆಗೆಲು ಮಂಕುತಿಮ್ಮ. ಏತೋ ಅಗತ್ಯ ಇಜ್ಜಾದನ ವಸ್ತುಲು ನಮ್ಮ ಈ ಮೊಬೈಲ್ ದಾವರ ಈ ಮೀಡಿಯಾದವರ ನಮ್ಮ ಮಂಡೆಗೆ ದಿಂಜಿದು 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 ನಮ್ಮ ನೆಮ್ಮದಿನ ಕಂಪ್ಲೀಟ್ ಹಾಳು ಮಲ್ತಬಾಳು. ಐಕೆ ಶಾಲೆ ಸಂಸ್ಕಾರ ಪಣ್ಪುಣ ಶಾಲೆಡ ದಿಕ್ಕುಣತ್ತು ಅವು ಇಲ್ಲಲಡದು ಪ್ರಾರಂಭ ಆವಡು ಪಣ್ಪುಣೇನು ಇನ್ನಿತ್ತ ಮಾನಸಿಕ ತಜ್ಞರು ಪಣಂದುಲ್ಲೆ ರೆಡ್ಡೆ ಮಾರ್ಕ್ ದೆಪ್ಪುಣಂಚಿನ ಹುಡುಗಿ ಐತಾರದನಿ ಪೋದು ಶಾಲೆದ ಕುಕ್ಕುದ ನಡ್ದು ಕುಕ್ಕು ಅಂಡೋದು ಮಾಸ್ಟರ್ ಪೋಣಾಗ ರಡ್ಡು ತೊಟ್ಟೆ ಹಿಡಿದು ಹಿಂಗೆ ಬಾರ ಇಲ್ಲಿ ಭಾಷೆ ಇಲ್ಲದವಪ್ಪ ನೀನು ಸೋಮವಾರದಿಂದ ಶನಿವಾರವರೆಗೆ ಎ ಪ್ಲಸ್ ಆದಿತ್ಯವಾರ ಹೋ ಪ್ಲಸ್ ಅಲ್ಲ ನೀನು ಕದಿತ್ಯ ಕುಕ್ಕು ಅಪ್ಪನ ಫೋನ್ ನಂಬರ್ ಕೊಡುವಣ್ಣಾಗ ದಮ್ಮ ಆಡ್ಬೆ ಅಪ್ಪಡೊಂಜಿ ಬಗೆ ಮನೋಡಿಚಿ ಸರ್ ದಾಯಪ್ಪಡ ಬಂಡ್ರೆ ಅಪ್ಪ ಇಲ್ಲ ಇಜ್ಜೇರ ಆರು ಇಲ್ಲ ಇಜ್ಜೇರು ಸರ್ ಒಕ್ಕ ಒಳ್ಳೆ ಆರು ಗೆಲ್ಲಿಡುಲ್ಲೇರು ಆಮೇಲೆ ಕೊಯ್ದು ಆಡು ನಿಂಬೆ ಪೆಜ್ಜಿ ಸಂಸ್ಕಾರ ಶಾಲೆ ಹುಡುಗರುಡಿಗೆ ಓಲ್ ಪಡೆದು ಮನೆಯ ಮೊದಲ ಪಾಠಶಾಲೆ ಜನನಿ ತಾನೇ ಮೊದಲ ಗುರು ಒಂದು ದಾಯ ಬಂಡೇರು ಅಪ್ಪನೇ ಮೊದಲ ಗುರುಂದು ಮನೆಯ ಮೊದಲ ಪಾಠಶಾಲೆ ಎಂದು ದಾಯ ಬಂಡೇರಪ್ಪ. ಹೌದಾ ಅಪ್ಪನೇ ಮೊದಲ ಗುರು ಒಂದು ಬಂಡೇರಿ 7 ದಿನತ್ತ ಬಾಲಿಡ್ದು ಬಕ್ಕ ನನತ ಜೋಕ್ಲೆಗ್ ಸಂಸ್ಕಾರ ಕೊರಡಾಯನ ಒಲ್ಪಾಡ್ದು ಬಣೊಂದುಲ್ಲೇರು ಇಂದು ವಿಠಲ್ ನಾಯ್ಕರು ಬಣ್ಪುಣೆ ಅಂತ ಶಿಕ್ಷಣ ತಜ್ಞರು ಮಾನಸಿಕ ತಜ್ಞರು ಬಣ್ಪುಣೆ ನನತ್ತ ಜೋಕ್ಲೆಗ್ ಸಂಸ್ಕಾರ ಕೊರಡಾಯನ ಗರ್ಭ ಸಂಸ್ಕಾರ 7 ದಿನತ್ತ ಬಾಲಿಡ್ದು ಬಕ್ಕ 9 ತಿಂಗಳು ಮುಟ್ಟ ಬಂಜಿದೊಲೆ ಬಾಲೆ ಮಲ್ಲಾನಗ ಅಪ್ಪೆ ಆಯ್ನಾರು ಎಂಚಿನ ಬಾಲೆ ಬೋಡೊಂದು ತೀರ್ಮಾನ ಮಲ್ಪೊಡಿಗೆ ಎನ್ನ ಬಂಜಿಡು ಶಿವಾಜಿನಂಚಿನ ವೀರ ಪುತ್ರ ಪುಟ್ಟುಡು ದಾಂಡ ಶಿವಾಜಿನ ಕಥೆನ ಓದೋಡು ಹನುಮಾನ್ ಚಾಲಿಸ ಓದೋಡು ವಿಷ್ಣು ಸಹಸ್ರನಾಮ ಓದೋಡು ಐಕ್ಕೆ ಸಂಬಂಧಪಟ್ಟ ಸಿನಿಮಾದ ಓಡು ಐಕ್ಕೆ ಸಂಬಂಧಪಟ್ಟ ಪದ್ಯಕ್ಕೆ ನೋಡು ಎಂಚ ಅಪ್ಪೆದಿಂದನ ಆಹಾರ ಪೂವಲ್ದವಳಡೆ ಬಾಲದ ಬಂಜಿಗೆ ಪೋಪುಂಡ ಅಪ್ಪೆನ ಮೆದುಳು ಅಂಚನೆ ಕಾಪಿ ಮಲ್ತದು ದೇವೇರಿ ಕಡಪುಡು ಬೇರಿಗೆ ಬಿದಾಯಿ ಐಕ್ ಹುಟ್ಟು ಗುಣ ಅಂದು ಪುದಾರು ತುಲೆ ಐಕೆ ನಮ್ಮ ಹುಟ್ಟು ಗುಣ ಗಟ್ಟ ಹತ್ತಿದ್ರು ಹೋಗುದಿಲ್ಲ ಅನ್ಕೊಳೋದಿತ್ತು. ಅವ್ವ ತಂದೆ ಬಂಜಿದೊಲೆ ಬಾಲೆ ಮಲ್ಲಾನಗ ಎಲ್ಲೆ ಜೋಕುಲ್ನೊಟ್ಟಿಗೆ ಕುಲ್ಲೊಂದು ಟಿವಿ ತೂನಗ ನಿಂತಲ್ಲಿ ನಿಲ್ಲಾಂಗಿಲ್ಲ ಕುಂತಲ್ಲಿ ಕೂರಾಂಗಿಲ್ಲ ನಿಂತಲ್ಲಿ ನಿಲ್ಲಾಂಗಿಲ್ಲ ಕುಂತಲ್ಲಿ ಕೂರಾಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಮ್ ಜುಮಾಯ ಜುಮ್ ಜುಮಾಯ ನೆನಪೋದು ಡಾಕ್ಟರ್ ಬಂಡಾರ ಬಂಡ್ ಪಿರಂದು ಮೂಲ ವ್ಯಾಧಿ ಅವಿರಿಗೆ ಉಂತ್ಯಾರ್ಲಾ ಬುಜ್ಜಿ ಕುಳ್ಳಿಯಾರ್ಲಾ ಬುಜ್ಜಿ ಅತಿ ಜುಮ್ ಜುಮ್ ಪಣ್ಪುಣತ್ತ ಅವು ಟೈಸಾನ್ ತಿಂದದ್ದು ಬಿಕ್ಕನ ಜಾಸ್ತಿ ಆದ ಕರ್ಲು ಬಿದಾಯಿ ಬೈತು. ಸಂಸ್ಕಾರ ನಾಲ್ಕು ಕಥೆ ಪುಸ್ತಕದ ಎತ್ತದ ಅಕ್ಕಿ ಬೆಟ್ಟಿಗೆ ಬರ್ಪುಣ್ ಪಣ್ಪುಣ ಭ್ರಮೆಟ್ಟಿತ್ತಂದ ನಮ್ಮ ಅಪ್ಪೆಮ್ಮೆ ಸುರೂಕು ಬಿದಾಯ ಬರಡು ಜೀವನ ಮೊರಡಿ ವಾ ಮಾರ್ಕ್ ನಮ್ಮನ್ನು ಕಾತಂಡು ಬಂದುಲೆ ವಾ ಮಾರ್ಕ್ ಕಾತನ ಓಲ ಕಾತಿಚ್ಚಿ ಉಳಾಯಿ ಪಂಡ ಪೂರ ಉಳಾಯಿ ಆತ್ತೆರ್ರಜ್ಜಿ ಅಪಗ ನನೊಂಜಿ ಐಡುದು ಮಲ್ಲ ವೈರಸ್ ನಮ್ಮ ಜೋಕುಲು ಎದುರು ಸಾವಣೆಗೆ ದುಂಬು 4 ಎಫ್ ಕಲ್ಪಾಲೆ ಫಾಲೋ the master ಹಿರಿಯಕಲ್ ಬಂಡನ ಕೇಳಲ ಮಗ ಫೇಸ್ the devil ಕಷ್ಟ ಏತ್ತು ಬರಡು ಎದುರು ಸಾವಣ ತಾಕತ್ತು ಬರಡು ಸಯ್ಯರ ಬೋಪಣೆತ್ತು ಫೈಟ್ ಟು the end, ಜೀವನದ ಕಡೆ ಮುಟ್ಟ ಹೋರಾಟ ಮಲ್ಪು, ಫಿನಿಶ್ the game. ಒಂಜಿ ದಿನದ ಪೇಪರ್ ತುಲೆ ಬಂದುಲೆ ಬೆಂದದ ತಿನ್ಪ ಮಣ್ಪುಣಂಚಿನ ಆತ್ಮವಿಶ್ವಾಸ ಇತ್ತಿನಕ್ಲೆಗೆ ಕೊರೋನಾಡದ ಬೊಕ್ಕ ಬೆಂದದ ದಿನ ಪ್ರಾರಂಭ ಮಲ್ತೇರಿ. ಸುಲಭಡು ದಿನದೆ ಪೂಡು ಮಣ್ಪುಣಕ್ಲೆ ಬೈಕ್ ಕಳ್ಳತನ, ಡಬ್ಬಿ ಕಳ್ಳತನ, ಸರಗಳ್ಳತನ ಪೋದು ಒಂದು ಇಲ್ಲಾಡ ದರೋಡೆ ಮಲ್ತದು, ಎಂಚೆಂಚಿನ ಮಲ್ತದು ಬಂಜಿ ದಿಂಜ ಒಂದು ಅಂಡ ನಮ್ಮ ಜೋಕುಲು ಸಾಧಿ ನಡಪೆರಂಡ. ಯಾನ ಬೆಂದದು ಯಾನ ತಿನ್ನೋಡು. Fight to the end, finish the game. ಪಣ್ಪುಣಂಚಿನ 4 F ನಮ್ಮ ಕಲ್ಪ ಒಂದೆ ಖಾಲಿ ಜೋಕ್ಲೆಗೆ ಮಾರ್ಕ್ ಅಂದ ಪತ್ರ ಬಾಳೆ 10ನೇ ಕ್ಲಾಸ್ ಮುಟ್ಟ 10 ಲಕ್ಷ ಫೀಸ್ ಕಟ್ಟದ ಆತಂದು. 10ನೇ ಕ್ಲಾಸ್ the ಬಾಳೆದಾಗ ಐತಾಡೆ ನಾಯಿದಾಗ ಇಂಜಿ ಮನ್ನಾಗ ಅಪ್ಪೆನ್ ಲೆಪ್ಪುನಕ್ಲು mom doggy, mom doggy, mom doggy. ಹಳ್ಳಿದ ಅಂಗನವಾಡಿದ ಬಾಳೆ ತಕ್ಕ ಬೊಗ್ಗಿ ಕೊಕ್ಕಾಡೇತ 10 ಲಕ್ಷ ಧರ್ಮೋಗತ್ತ ಖರ್ಚು. ಅದಕ್ಕೋಸ್ಕರ ನನ್ನ ಅಂಡಲ ಈ ಭ್ರಮೆಡ್ದು ಬಿದಾಯಿ ಬರ್ತದೆ. ನಮ್ಮ ಜೋಕ್ಲಿಗೆ ಎಡ್ಡೆ ಸಾಹಿತ್ಯ ಇಟ್ಟಲ ತುಳುನಾಡು, ತುಳುನಾಡು ಪುಟ್ಟದ ಅಂಡ ಪುಣ್ಯ ಮಲ್ತದ ನಮ್ಮ ಅಂದು ತುಳುನಾಡದ ಜೋಕ್ಲಿಗೆ ಸುರೂಕು ಗೊತ್ತಾವ. ಗುಡ್ಡೆ ಗುಡ್ಡೆ ಜರಿದು ಬೊಳ್ಳ ಬತ್ತದು ಕಂಜಿ ಕೈ ಕಂಜಿಲೇನು ಪತ್ತೊಂದು ಪೆಟ್ಟಿಗೆ ಪತ್ತೊಂದು ಪೋಪುಣ ಸೀನ್ ನಮ್ಮ ಟಿವಿ ದೂವಂದುಲ್ಲತ್ತ ಬಾಲಡಪ್ಪ ನೋಡ ತುಲ ಮಗ ಅಂಚಿತ್ನ ಒಂಜೇ ಒಂಜಿ ಪ್ರಾಕೃತಿಕ ವಿಕೋಪ ನಮ್ಮ ತುಳುನಾಡು ಬತ್ತೀಜತ್ತ ಬಾಲ. ತುಳುನಾಡದ ಸಂಸ್ಕೃತಿ ಅಂಚಿನ, ತುಳುನಾಡದ ಪೊರ್ಲು ಅಂಚಿನ, ತುಳುನಾಡದ ಸೊಬಗು ಅಂಚಿನ, ತುಳುನಾಡದ ದೈವ ದೇವರನ ಕಾರ್ಣಿಕ ಅಂಚಿನ. ಅವು ಅತ್ತಂದೆ ನಮ್ಮ ತುಳುನಾಡ ಫ್ರೆಂಡ್ಸ್ ದಾಖಲೆ ಪ್ರಾಯೋಜಕತ್ವ ಮಲ್ಪುಣ ಕಾರ್ಯಕ್ರಮನೇ ಅಂಚಿನ. ಅವಾಗ ನಮ್ಮ ತುಳುನಾಡ ಪೊರ್ಲುನು ಬಣ್ಣಂದೆ ಆಪುಂಡ ಅವರ ಚಪ್ಪಾಲೆಡ ಪ್ರೋತ್ಸಾಹ ಕೊರ್ಲೆ ತುಳುನಾಡದ ಪೊರ್ಲುನು ಅವರ ತುಳುನಾಡ ಪೊರ್ಲು ತೋಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರನ ಲೀಲೆ. ತುಳುನಾಡ ಪೊರ್ಲು ತೋಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರನ ಲೀಲೆ. ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರನ ಲೀಲೆ. ಕೊಲ್ಲೂರು ಅಪ್ಪೆ ತೋಲ ಕಟಿಲಿಗೆ ಈ ಬೊರ ಪೋಲ. ಕೊಲ್ಲೂರು ಅಪ್ಪೆ ತೋಲ ಕಟಿಲಿಗೆ ಈ ಬೊರ ಪೋಲ. ಉಡುಪಿ ಕೃಷ್ಣನ ಪೊಲ್ಲು ತೂತನ ರಟ್ಟು ಪಾಪಿನ ಇಜ್ಜಿ ಪ್ರೀತಿ ಲೋಕುನಿ ಬುರ್ಜಿ. ಉಡುಪಿ ಕೃಷ್ಣನ ಪೊಲ್ಲು ತೂತನ ರಟ್ಟು ಪಾಪಿನ ಇಜ್ಜಿ ಪ್ರೀತಿ ಲೋಕುನಿ ಬುರ್ಜಿ. ತುಳುನಾಡ ಪೊಲ್ಲು ತೋಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ. ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ. ಆನೆ ಗುಡ್ಡೆದ ಗಣಪೆ ಕೇಳಿನ ಮಾತಾ ಕೊರುಪೆ. ಆನೆ ಗುಡ್ಡೆದ ಗಣಪೆ ಕೇಳಿನ ಮಾತಾ ಕೊರುಪೆ. ಮಂಜುನಾಥನ ಮಹಿಮೆ ದೂತನ ಧರ್ಮಸ್ಥಳದ ಶಕ್ತಿ ಪತ್ತು ತೋಂಡನೆ ಬುದ್ಧಿ. ಮಂಜುನಾಥನ ಮಹಿಮೆ ದೂತನ ಧರ್ಮಸ್ಥಳದ ಶಕ್ತಿ ಪತ್ತು ತೋಂಡನೆ ಬುದ್ಧಿ. ತುಳುನಾಡ ಪೊಲ್ಲು ತೋಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ. ಮುಲ್ತ ಜನ ಬಯಲಾಟದ ನಲ್ಕೆ ತುಳುನಾಟಕದ ತೆಲ್ಕೆ ಭಜನೆ ಪಂಡದ ತೇರು ವೈತದ ದೇವಿ ಜಾತ್ರೆದ ಗೌಜಿ ತುಳುವ ಪೆರುಮದ ಪೂಜಿ ಭಜನೆ ಪಂಡದ ತೇರು ವೈತದ ದೇವಿ ಜಾತ್ರೆದ ಗೌಜಿ ತುಳುವ ಪೆರುಮದ ಪೂಜಿ ತುಳುನಾಡ ಪಲ್ಲು ತೋಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವೇನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವೇನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವೇನ ಲೀಲೆ. ಒಂಜಿ ಭರ್ಜರಿ ಜಪ್ಪಾಳೆ ಪಾಟ್ಲೆ ಬರ್ತದೆ. ನಿಕ್ಲ ಜಪ್ಪಾಳೆದ ಪ್ರೋತ್ಸಾಹ ಪಗ ಪಗ ತಿಕ್ಕೊಂಡಿದ್ದ ಬಾರಿ ಎಡ್ಡೆ. ರಡ್ಡ ರೀತಿದ ಸಭೆಯೊಂದಿಗೆ ಒಂಜಿ ಮಿತ್ತಿತ್ತನ ಗಂಡಾಬಟ್ಟೆ ಪಾತೆರ್ನೆ ತಿರ್ತಿತ್ತನಕಲು ಮಣೀ ಪಂದೆಗಳು ಒಂದು ಗೇಣು ಐಕ್ ಶೋಕ ಸಭೆ ಬಂತು. ಬೊಕ್ಕೊಂಜಿ ಉಂಟು ತಿರ್ತಿತ್ತನಕಲು ಬೊಬ್ಬೆ ಪಾಡನೆ ಮಿತ್ತಿತ್ತನ ಮಣೀ ಪಂದೆಗಳು ಒಂದು ಗೇಣು ಐಕ್ ಲೋಕಸಭೆ ಉಂಟು. ನಮ್ಮ ಶೋಕಸಭೆ ಇರಲವಲ್ಲಿ ಲೋಕಸಭೆ ತೆಲಿಪೇರ ಅವಕಾಶ ತಿಕ್ಕಿನ ತೆಲಿಪುಳಿ ನನ್ನ ಏಪ ಪಿರ ಮಾಸ್ಕ್ ಬರ್ಕೊಂಡು ಗೊತ್ತಿಚ್ಚಿ ನಮ್ಮ ತೆಲಿಪೇರ ಅವಕಾಶ ಕೊರದು ತೆಲಿಪಂದೇನ దాన్న ಕರಿನ ಮಾರ್ಚ್ 14 ಹಿಡ್ದಕ್ಕ ಮಾಸ್ಕ್ ಬರ್ತಂಡು ತೇಲಿ ತಿನ್ಲ ಗೊತ್ತಾಪುಜಿ ಬುಲ್ ತಿನ್ಲ ಗೊತ್ತಾಪು. ನಮ್ಮ ಇಲ್ಲಲ್ದ ಪೊಂಜೋವ ಅಂಜೋವ ನಮ್ಮ ಎದುರುಡೆ ಬೈಕ್ ಇಟ್ಕೊಂಡ್ಲ ನಂಗೆ ಸಂಗತಿ ಇರ್ತೀವಿ ಅಂಚಿನ ಪರಿಸ್ಥಿತಿ ಬರ್ತದೆ. ಅದಕ್ಕೋಸ್ಕರ ನಾನು ಅಂಚಿನ ಮಹಾವಿಷ್ಣು ದೇವರ ಪ್ರಾರ್ಥನೆ ಮಲ್ಪುಗ ನಾನು ಅಂಚಿನ ಬರ್ಪುಣೆ ಪೊಡ್ಚಿ ದೇವಣ್ಣ ನಿಜವಾದ ಆ ಪೆಟ್ಟು ಪೂರ್ಣೆ ಆ ಬಡವರಿಗೆ ಆ ಕರಿಸರ್ತಿಯೇ ಆರ್ಥಿಕ ಸ್ಥಿತಿ ಪೂರ ಅಂಚಿಂಚೆ ಆತನೆ. ಐಕೆ ನನ್ನ ಸಂಸ್ಕಾರ ಶಾಲೆಡು ತಿಕ್ಕುಣೆ ಖಾಲಿ ಸಿಲೆಬಸ್ ಬಂದು ಶಾಲೆಡು ತಿಕ್ಕುಣ ಸಿಲೆಬಸ್ ಹಿಡಿದು ಇಲ್ಲದ ತಿಕ್ಕುಣ ಅಂಚಿನ ಸಂಸ್ಕಾರಗಳು ಭಾರಿ ಜಾಸ್ತಿ ಆವಡಾತಂದು ಇಜ್ಜಿಂದಾಂಡ ನನಾತ ಆತ್ಮಹತ್ಯೆಲು ನನಾತ ನಮ್ಮ ಯುವ ಜನತೆ ಸಾಧಿತದ ಪೋಪಣಂಚಿನ ಪರಿಸ್ಥಿತಿಲು ಕಂಡಾಬಟ್ಟೆ ಉಂಟು. ಅದಕ್ಕೋಸ್ಕರ ನಮ್ಮ ಇಲ್ಲದ ಜೋಕ್ಲೇನು ಎಲ್ಲಿಡದೆ ಒಂಜಿ ಸಂಸ್ಕಾರ ಕೊರ್ಪಣಂಚಿನ ಬೇಲೆ ಸಂಸ್ಕಾರ ಕೊರಡು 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 ಪಂಡ ಡೌನ್ಲೋಡ್ ಮಾಡ್ತದೆ ಕೊರಿಯರ್ ಆಪುದು. ಐಕೆ comparison and competition ರಡ್ಡು ಬುಡ್ಕ ನಮ್ಮ ಒಂಜಿ ನಮ್ಮ ಕುಟುಂಬವನ್ನು ಬೇತೆ ಕುಟುಂಬದೊಟ್ಟಿಗೆ ಕಂಪೇರ್ ಮಲ್ಪುಣೆಲ್ಲ ನಮ್ಮ ಜೋಕ್ಲೇನು ಬೇತೆ ಜೋಕ್ಲನೊಟ್ಟಿಗೆ ಕಂಪೇರ್ ಮಲ್ಪುಣೆಲ್ಲ ಒಂಜಿ ಕಾಂಪಿಟೇಷನ್ಗೆ ರೆಡಿ ಆಪುಣೆಲ್ಲ ಅಂದು ಭಾರಿ ಮಲ್ಲ ಸಮಸ್ಯೆ ನಂಗೆ ಮಾನಸಿಕವಾದ ಸಮಸ್ಯೆ. ಇಲ್ಲೋ ಕೆಲಗೆ ಪೋಪ ಭಾರಿ ಮಲ್ಲ ಇಲ್ಲಿ ಕಟ್ಟದೇರಿ ಎಡ್ಡೆ ಅಲೆಯಿಂದ ಪಣ್ಪುಣೆ ಪೂರ ರೂಮು ತೂಪುಣೆ ಬರ್ಪುಣೆ ಪೊರ್ಲುಡೆ ಉಣ್ಪುಣೆ ಬರ್ಪುಣೆ ಕೆಲವು ದಕ್ಲು ಆತೆ ಮಲ್ಪೇರು ದಾಲ ಸ ಮಂಡೆ ವೆಚ್ಚ ಆಪುಜಿ ಕೆಲವು ದಕ್ಲು ತುಮು ಒಂದು ಬರ್ಪೇರು ಅವು ಸಮಸ್ಯೆ. ಮತ್ತೆ ಬೆಟ್ಟಿಗೆ ಏನು ಬೇರೆ ಇಲ್ಲೋ ಕೆಲಂಚ ಎತ್ತಂಡು ಬೆಟ್ಟ ಎತ್ತಂಡು ಇಲ್ಲೋ ಕೇಳ ನಂಕಂಚಿನ ಬೆಂದ್ರ ಕಟ್ಟುನ ಯೋಗ್ಯತೆ ಲಚ್ಚ ಪೂರ ಪಡೆ ಒಂದು ಬರೋಡ ಹಂಡ್ರೆಡ್ ಉಂಡು ಸೀದಾ ಪತ್ತೆ ಪಾಯಸದ ಪೋಯಿ. ನಮ್ಮ ಇಲ್ಲದ ಆರ್ಥಿಕ ಪರಿಸ್ಥಿತಿ ಇನಿ ಜೋಕಲ್ ಕಂಪೇರ್ ಮಲ್ಪರ ಬೋದೆ ಇಲ್ಲಲ್ 15 ವರ್ಷ ಬೈಕ್ ಎಂಟ್ರೆ ಶುರು ಮಾಡ್ತೀನಿ ಏರಾವರಿ ಅಡ್ವರ್ಟೈಸ್ಮೆಂಟ್ ಕೊರುವೆ ರುಯ್ಯ ಪೋಪುಣ ಎಲ್ಲ ನಮ್ಮ ಕುಟುಂಬನ ನನ್ನವರೇನೊಟ್ಟಿಗೆ ಕಂಪೇರ್ ಮಲ್ಪರ ಬೋದು ನಮ್ಮ ನೆಮ್ಮದಿನ ದಾಯ ನಮ್ಮ ಹಾಳು ಮಾಡ್ತೇವೆ ನೋಡಿ ಅಕ್ಲನ ಇಲ್ಲಡೆ ಬೋದು ಪೊರ್ಲೂಡೆ ಕೈ ಮುಗಿದು ಇತ್ತನ ಐಟಮ್ ತೀರ್ದ ಪೊರ್ಲು ತಿಂದು ಎರಡು ಸರ್ತಿ ನೆಮ್ಮದಿಡು ಬರ್ಕ. ನಮ್ಮ ಇಲ್ಲದ ಆರ್ಥಿಕ ಪರಿಸ್ಥಿತಿಗೆ ದೂದು ನಮ್ಮ ಜೋಕ್ಲಿಗೆ ಬಡತನನೇ ಇಪ್ಪೋಡು ಬಾಲೆ ಹೆಮ್ಮೆ ಬೋಡು ನಿಕ್ಕ ಬಡತನದ ಬಗ್ಗೆ ಪಂಡದ ಗುರುಡು ನಮ್ಮ ಜೋಕ್ಲಿಗೆ ಬಡವೇನೇ ಅದಿಪ್ಪು ನಮ್ಮ ಏರೇರ್ನ ದುಡ್ಡನ್ನು ಒಯ್ತದ ಬಾತ್ರೂಮ್ ರಟ್ಟಿ ಒಯ್ತೀಜತ್ತ ಬಡವರಿಗೆ ಬೋಪಣಂಚಿನ ದುಡ್ಡನ್ನು ಒಯ್ತದ ಕೋಟಿಗಟ್ಟದ ಬಂಗಾರ ಮಲ್ತದ ಓಳೋಳದ ಹೆಂಗಾತೀತಿಜತ್ತ ಬಡತನನೇ ಇಪ್ಪಡು ಮಗ ಹೆಮ್ಮೆ ಬೋಡು ನಿಕ್ಕ ಪಣಪಣಂಚಿನ ನಮ್ಮ ಜೋಕ್ಲಿಗೆ ನನ್ನ ಕಲ್ಪೋಡನಂಚಿನ ದಿನ ಬೈದು ನಮಗೆರೆತ ಮಲ್ಲ ಮಲ್ಲ ಇಲ್ಲಿ ಘಟನೆ ಪೂರ ಪೋದು ಪುಗಾರು ಬೇರು ನಿಜವಾದ ಬೆಂದದ ಘಟನೆ ಖಂಡಿತ ಪುಗಾರು ಬೇರು ಭಾರಿ ಬಂಗೋಡಿತ್ತು ನಕ್ಲಪ್ಪ ಹಾಕ್ಲು ಆಯ್ತು ಬೆಂದು ನಡೆದು ಬೊಕ್ಕ ಇತ್ತಿರ್ತುಲೆ ಮಲ್ಲ ಇಲ್ಲಿ ಗಟ್ಟಿ ಅಂತ ಮಾತೆರೆಲ್ಲ ಪುಗಾರು ಜೇರು ಕೆಲವು ಇಲ್ಲೋ ಕೆಲವು ಹೋದು ಬಣ್ಪುಣದುಲಿ ಇದು ಮಂಡೆ ಹಾಕಣತ್ತ ಬೊಕ್ಕ ಇಂಚಿನ ಮರ್ಯಾದೆ ಬೆಂದುಂಡ ಉಂಡ ಈತು ಮಲ್ಲ ಕಟ್ಟಿ ಅಂತ ಏತು ಜನತ್ತ ಕಣ ನೀರುಂಡ ಬರ್ಕ ತಯಾರುಂಡ ಬೊಕ್ಕಡೆ ಪಂಡದು ಪೊರ್ಲು ಉಂಡದು ಬರ್ಬೋದು. ಈ ಭ್ರಮೆಡ್ದು ಬಿದಾಯಿ ಬರ್ತದೆ ನಮ್ಮ ವಾಸ್ತವ ಇಂಚಿನ ಅಂದದು ಕೊಡು ನಾವು ವಾಸ್ತವ ಈ ಮುಕ್ಕಾಲ್ವಾಸಿ ಹಾಳು ಮಲ್ಪುಣ್ಣೆ ಕೆಲವು ಸರ್ತಿ ನಮ್ಮ ಮೀಡಿಯಾ ಎಡ್ಡೆಲ್ಲ ಉಂಡಾಯ್ತು ಅಂಡ ಎಡ್ಡೆವು ಆಳೋ ಒಂದು ಜೋಕ್ಲೆ ಗೊತ್ತಾವಂದನ ಪರಿಸ್ಥಿತಿ ಆ ಮೀಡಿಯಾದವರ ದಿಂಜಿ ದೈನ್ ದೆಪ್ಪುಡು ಒಂಜೇ ನಮನೆದ ಬೇಕರಿ ತಿನ್ನಿಗೆ ರಡ್ಡದೆ ಪೇಂಟೆಡ್ ಒಂಜೇ ದಿಕ್ಕಿಡು ಒಂಜಿ ಬೇಕರಿದಾರಿಗೆ ಲೈನ್ ಉಂತದು ಬೇರೆ ಬೊಕ್ಕೊಂಜಿ ಬೇಕರಿದಾರಿಗೆ ಅವೇ ಐಟಮ್ ರೇಟ್ 2 ರೂಪಾಯಿ ಕಮ್ಮಿ ಅಂಡ್ಲ ಬೇರೆನೆ 6 ಬಕ ಮೈಸೂರು ಪಾಕೊಂಡು ದಕ್ಕೊಂಡಿದೆ. ಆರು ಜೋಯಿಸೆರಡ ಬದುಕೇಂಡೇರು ಇಂದು ಹೆಂಚಿನ ವಿಷಯ ಆರು ಬಂಡೇರು ದಾಲ ದೋಷ ದೋಜಣ್ಣ ಈರಡನೇ ದಾಯ್ತನ ದೋಷ ಎಪ್ಪಡತ್ತ ಉಂಡೇರು ತೂಣಗಂಬೇರಡನೇ ದೋಷ ಎತ್ತನೆ ಎಡ್ಡೆ ಬೇರಾಪುಣ ಬೇಕರಿದಾರ್ದಾಯ್ತಾನ ಮನೆ ಗೊತ್ತುಂಡ ಒಂಜಿ ಕಿಲ ಲಾಡು ಕೇಂಡರ್ಂದ ಅರ್ಧ ಕಿಲ ಪ್ಯಾಕೆಟ್ ಹಿಡ್ದು ಹಿಂಜಾವಣಿ ಐನು ತೂಕದ ಮಿತ್ತದ ಇದು ಐನು ಒಂಜಿ ಕಿಲ ಬರ್ತಿ ಮಲ್ಪೆರ ಒಂಜಿ ಒಂಜಿ ಲಾಡು ಸೇರ್ಸಾವಣಿ ತೂಪುಣ ಖುಷಿ ಅಂಡ ಅವ ಪಿರ ರಡ್ಡು ಲಾಡು ವಾಡ್ನಿ ಪಿರ ಅಂಜಿ ಲಾಡು ವಾಡ್ನಿ ಈ ಬೇರ ಒಂದನ ಜನ ಒಂಜಿ ಕಿಲ ಕೇಂಡ ಒಂಜರ ಆಪುಣ ಆತ ದಿಂಜಾವಣಿ ತೂಕದ ಮಿತ್ತದ ಈತ ರಡ್ಡು ರಡ್ಡೆ ದೆಪ್ಪುಣೆ ತೂಪುಣಾರೆ ಗಂಡು ಪಟ್ಟಿಂಗೆ ಪೂರ ದೆತ್ತಿ ಬಾಂಗಿ ಬೇಣಂಗಡಿಗೆ ಸೈತಿಲ್ಲ ವರವೆ ಕೊರ್ಪುಣೆ ರಡ್ಡು ಜನಲ ಒಂಜೆ ಆಣ ನಮ್ಮ ಜೋಕಲ್ನ ಮನಸ್ಸು ಮೀಡಿಯಾಡದು ಏತ್ ಇಂದು ಇತ್ತೇರಿ ಐಕೋಸ್ಕರ ಕೆಲವು ಸರ್ತಿ ಫೀಸ್ ಮೀಡಿಯಮ್ ಈ ಸರ್ತಿ ಪೂರ ತಾನು ಬಂದು ಜಿನ್ನರ ಫೀಸ್ ಕಟ್ಟನಾಣಿಯ ಜೋಕಲಿಗೆ ಟಾರ್ಗೆಟ್ ಫೀಸ್ ಕಟ್ಟನ ಅಮ್ಮೆ ಎತ್ತಿ ಅಮ್ಮ ಜೋಕುಲ ದುಡ್ಡು ಪಾತ್ರನಾಗ ಜಾಗ್ರತೆ ಹೇಳ್ತಾರೆ ಬರೀ ಮಗೆ ಬೋದು ಅಮ್ಮೆರಡ ಬಂಡೆಗೆ ಅಪ್ಪ ನೀನು kabaddi man of the match ನಾನಾರ ಬಣ್ಣದೆ ನಿನ್ನ ಅಪ್ಪೆ ಗೊರಗೆ ಏನಾಡು ನೀನು kabaddi man of the match ಬೊಕ್ಕ ಏರುಂಬೆ ಈ ಪಿಲಿತ್ತ ಕಿನ್ನಿಂಬೆ ಪಿಲಿತ್ತ ಕಿನ್ನಿ ಆತನಗಾಯ ಬಂಡೆಗೆ ಟೀಚರ್ಲ ಬಂಡ್ಪೇರಪ್ಪ ಏಪಲ್ಲ ಈ ಹೂವ ಮುರ್ಗೋಗೆ ಬಿಟ್ಟು ದಿಪ್ಪು ಎಂಚದೆ ತುಣ್ ಬೆರಂದು ಬಂಡ್ರ ಫೀಸ್ ಕಟ್ಟನಾಣಿಯೇ ಎತ್ತೇರಿ ಬಾರ ಬಲ ಮೆಚ್ಚಿ ಬಾಸ್ ಹೆಜ್ಜನ್ನ ಖಾಲಿ 10ನೇ ಕ್ಲಾಸ್ಗೆ 1 ಲಕ್ಷ ಕಟ್ಟದೆ ಗೊತ್ತಾಂಡತ್ತ ಕಟ್ಟದೆ ಏನ ಕಟ್ಟೋಡು ಏನ ಕಟ್ಟದೆ ನಿನ್ನ ಅಮ್ಮೆ ಕಟ್ಟದೆ ಗೊತ್ತಿದ್ಯಾ ಈಗ ಅಮ್ಮೆ ಗೊತ್ತಿಲ್ಲ ಕಟ್ಟದೆ ನೂದೆಡ್ದು ಒಂಜಿ ಕಮ್ಮಿ ದೆತ್ತ ಅಂದಲ್ಲ ಎನ್ನಾತ ಮಲ್ಲ ರಕ್ಕ ಸೇರ್ಲಚ್ಚಿ ಇಡೀ ಊರುಡೆನ್ನ ಪುದರ್ ಬಂಡ ನಡ್ದು ದಾನೆ ಮಲ್ಪ ಇಂಕೆ ಗೊತ್ತಿಜ್ಜಿ ಜೀವ ಬೋಡ ನೂದಕ್ಕೆ ನೂದು ದೆಪ್ಪೋಡು ಬಂಡೆ ಪೋಯ್ ಶಾಲೆಗೆ ಶಾಲೆಗೆ ಹೋದು ಪರೀಕ್ಷೆ ಅಂಡೊಂಜಿ ಪೇಪರ್ ಕೊರ್ಪುಣೆ ದುಂಬು ಪೂರ ಪೇಪರ್ ಕೊರ್ಪುಣ ದುಂಬು ನಾಣಿದು ಓಡು ದೇವರೇ ಹೊರಸು ಹೊರಸು ಸರಿ ಹೊರಸು ಇನ್ನೂ ಸಹ ಹೊರಸು ಖಾಲಿ ಆಗ್ತಾನವ ತಲೆಯಲ್ಲಿ ಕೂದಲೆಗೂ ಇಲ್ಲ ಮಾರ್ಕ್ ಸಹ ಇಲ್ಲ ಅಲ್ಲ ಇದು ಸೇಬು ಹಣ್ಣು ಮೇಲಿಂದ ಕೆಳಕ್ಕೆ ಉದುರುತ್ತದೆ ಇದು ಡ್ಯಾಶ್ ಬಲ ಅಂತ ಹೇಳಿ 3 ಉತ್ತರ ಕೊಟ್ಟಿದ್ದೇನಲ್ಲ ಗುರುತ್ವಾಕರ್ಷಣ ಬಲ ಅಯಸ್ಕಾಂತೀಯ ಬಲ ವಿದ್ಯುತ್ ಬಲ ಅಂತ ನೀನು ಇಂಚಿ ಬಲ ಅಂತ ಬರ್ದಿದ್ದಿ ಭಾಷೆ ಎಲ್ಲದವ ಹೌದಾ ನಾಳೆ ಬೆನ್ನಿಗೆ ಹಾಳೆ ಕಟ್ಟಿಕೊಂಡು ಬರಬೇಕು ನಗಾಡದೆ ಇರೋದು ಇಲ್ಲಿ ಹಿಂಬದಿಯಿಂದ ನೀನು ಬಾರಿ ಬತ್ತಿ ಬುದ್ಧಿವಂತ ಅಂತ ಉಂಟ ನಿನ್ನ ಮನಸ್ಸಿನಲ್ಲಿ ಡೆಸ್ಕ್ ಹೊಡೆದು ಪದ್ಯ ಹೇಳಿದ್ರೆ ಆಯ್ತಾ ಮಾರ್ಕ್ ಬೇಡವಾ ಎಲ್ಲ ಹಾಳೆ ಕಟ್ಟಿಕೊಂಡು ಬನ್ನಿ ನಾಳೆ ಗೊತ್ತಾಗ್ತದೆ ಹಣೆ ಬರ ಜೋಕುಲು ಫುಲ್ ಬ್ಯಾಚ್ ಜೋಕುಲೆ ಕೆಲವುದಕ್ಕಲು ಅಲ್ಕದ ಊರ ಶುರು ಮಾಡ್ತೇವೆ ನಿದ್ರೆಡು paper mark teacher ಮನದಾನಿ paper ಕೊರ್ಪುಣ ಪೋಯರ ಪೋಪುಣ ಸೀನ್ಲಾತೆ ದುಂಬುದ ಪೆರಡುಗು ಜೋಕುಲು ಪೋದು ಬಿಕ್ಕದು ಪಡಿಕೆ ಆಯ್ತು ಬರ್ಪ ಬೂರ್ನಗರ ಅಟುನೇ వచ్చింది ನಮಲಾತಿ ಪೇಪರ್ ಕೊರಿಯರ್ ಪೋನಾಗ ನಿರ್ಮಲಾ ಸೀತಾರಾಮನ್ ಬಜೆಟ್ ಮಂಡನೆಗೆ ಹೋಯ್ಲಕ್ಕ ಹೋಗ್ಕೊಂಡು ಓದಿಂಚ ಪೇಪರ್ ದೀದೊಂಜಿ ದೃಷ್ಟಿ ಇದು ಏರೆಗೆ ಬೆಚ್ಚಾಪು ನೀರಿಗೆ ಸೊನ್ಪೆಡ್ದು ಮಿತ್ತಾಕ್ಲೆ ಈ 35ನೇ ತೈ ಕೈ ಬೆಚ್ಚ ಅನ್ಪೆರ ಶುರು ಮಾಡ್ತಿಕ್ಕು ದುಂಬುಣಾಗಿ ಆಯ್ ರೆಡಿ ಆದಿಕ್ಕು ಆಯ್ ಕೊರೋ ಈಗಿನ ಬೇಲೆ ಮುಗಿಯಾದ ನಾನು ಕೋಡ್ ಹಿಡ್ದೊಕ್ಕ ಪ್ರಾಕ್ಟೀಸ್ ಮಾಡ್ತದೆ ಈ ರೀತಿ ತಾಕು ನೀನು ಈ ಪುಣ್ಯಾತ್ಮಕ ಸೊಣಪತ್ತಾಗಿದ್ದಕ್ಕೆ 1 ಲಕ್ಷ ಫೀಸ್ ಕಟ್ಟಣ ನನ್ನ ಇಲ್ಲಾಡೆ ಪಡ್ತೀರ ದುಂಬಿ ಫಸ್ಟಿಗೆ ಎಂಜಿನ ಆಗಲ್ಲ ಪ್ರಣಾಳಿಕೆಡೆ ಪಣ್ತೀರ ಅಮ್ಮೆ ದಾಣೆ ದಾಣೆ ಮಲ್ಪ ಪ್ರಣಾಳಿಕೆ ನೆಂಪಾಂಡು ಬ್ಯಾಗ್ ಪೂರ ಹಾಂ ಈ ಸರ್ತಿ ಕೆರ್ಪೇರೆ ನಾನು ಪಂಡೆ ಯಾನೆ ಸೈಪುಣ ಡೆತ್ತ ಸೈಪುಣ ಉಂಡ ಜೋಕ್ಲೆ ಒಂಜಿ ಎಲ್ಲಿಯ ವಿಷಯ ಅದು ಗೊತ್ತುಂಟು ದಯಪಂಡ ಆತು ಉಂಡು ಮೀಡಿಯಾಡು ಕೆರ್ಪುಣನೆ ಗೇಮ್ ಸೈಪುಣನೆ ಗೇಮ್ ನಮ್ಮ ಗೊಬ್ಬಂದಿತ್ತು ಅಂದ ಬೊಕ್ಕ ಸೈ ಅಂದ ಬಿಡ ಪೇರು ಅದಕ್ಕೋಸ್ಕರ ಸೈಕ ಅಂದ ಬಂಡದು ಈ ಪೇಪರ್ನ ಬದೊಂದು ಪುಟ್ಟು ಗೋಯಲ್ದ ಮಿತ್ತು ಇಂಚ ಲಾಯ್ಪು ಬಂತು ಪಿರ ಹೊಡೆದು ಹೋಯ್ತು high jump ಕೊಯ್ಯದ ರಾಸಿಗೆ ಹೋಗು ಸೀದಾ ಗೋಲ್ಡಕ್ಕೆ ಪ್ರಾಕ್ಟೀಸ್ ಮಾಡ್ಕೊಂಡು ಸೈಪಣ ತಲಜ್ಜ ರಾಜೇಶ ಅಮ್ಮೇರು 1 ಲಕ್ಷ ಕಟ್ಟದಿರಿಗೆ ನೂದು ದೆತ್ತಿಜಿಂದ ಕೆರ್ಪೆ ಪಡ್ತೀರಿ ನಾಲ್ಕು ಕಣೇಶಡ ಪಂಡ್ಲ ಬಾಲ್ ಕೋಡೆ ಗುಬ್ಬುದು ಮೋರ್ದ ಅಡಿಟ್ಟು ತಿಂತೆ ದಿನೇಶಡ ಪಂಡ್ಲ ಬ್ಯಾಟ್ ತಾರಿದ ಅಡಿಟ್ಟು ಬಕ ಮುಜಿ ಟ್ರಂಪ್ ಸಾಹಿತ್ಯ ಮುರಳಿ ಆ ಸ್ಟಂಪು ತಂಪು ಪುದೆಲ್ ದಾಡಿ ಅಕ್ಲು ಗೊಬ್ಬಾಡಿ ಕೆಪ್ಪೆ ದಿಪೆ ಭಾಷೆ ಎಟ್ನೆ ಲಾಯ್ಪುವ ಇತ್ತೆ ಲಾಯ್ಪುವ ಲಾಯ್ತು ಸೈಪ್ಪ ಸೈತ್ ಪಿರ ಪುಟ್ಟು ಬಾ ಪಿರ ಅಂಗನವಾಡಿ ಹಿಡ್ದಪ್ಪ ನಮ್ಮೆ ಚೂರು ಚಡ್ಡಿ ವಡ್ಡಿ ಇರಲ್ಲ ಪಿರ ಕಲ್ಪೊಡು ಗೊತ್ತು ನನಗೆ ಆಸೆಜ್ಜನ್ನೆ ತುಗ ಪೇಪರು ಇಂಗ್ಲೀಷ್ ಇಂಗ್ಲೀಷಾ ಕೊಡಿ ಕೊಡಿ ಎಂಕ್ಲೈನ್ ಇಂಗ್ಲೀಷ್ ಪೇಪರ್ ತಿದ್ದುದು ಕೊಡ್ತಿ ನೆಟ್ ನೂದೆಟ್ ನಾಳೆ ಪುಣಿದೆ ತೋ ನಡು ಊಟದಿಲ್ಲ ಎನ್ನ ಪುದಾರ್ಗೂ ಆಯ್ತು ನಾರ್ಪ ಅಮೇರಿಕ ಎಂದ ಬಣ್ಣ ದಾಣದೊಂಬತ್ತಾರು ಎಂದ ಬಣ್ಣ ನಡುಟು ನಾಳು ಒಂದು ಬಣ್ಣ ಬಾರ ನಿನ್ನ ಅಂಚಿನ ಜೋಸ್ತಿ ಅಂದು ನಿನ್ನನ್ನು ಮೆಚ್ಚೋಡಿ ಅಂಡ ನಿನ್ನ ಮೇರೆಗೆ ಪೇಪರ್ ಸೈನಿಗೆ ತೋಜಿ ಪಾವಡತ್ತ ಅಣ್ಣಗಾಯ ಪಂಪೆಗೆ ಓ ಪುಣ್ಯಾತ್ಮ ಈ ತೋರ್ಸೊಡ್ದು ಇಂಚಿ ಉದಯವಾಣಿಗೆ ಸೈನ್ ದೆ ತೊಣ್ಣಾಗಿ ಈ ವರ್ಷ ಒಂಜಿ ಬಂಗ ಆರು ಓಳು ಸೈನ್ ಒಂದು ಕೇಂಡತ್ತಂದೆ ದಾಯಕಿಂದ ಕೇಂದ್ರ ದಿಪ್ಪಾಯ್ತು ನಾನು ಉದಯವಾಣಿ ಬಿಡ್ಪಾದ ಶ್ರದ್ಧಾಂಜಲಿ ಬಿಟ್ಟೊಟ್ಟು ಆರ್ನ ಬುದ್ಧರದ ಕ್ಲಿಯರ್ ಸೈತ್ಯರದು ಕುಣಿ ಅಡಿ ಅಪ್ಪ ಅಂದೆ ಇರ್ನ ಬುದ್ಧರದವಳೊಂಜಿ ಸೈನ್ ಮಾಡ್ಲಿ ಅಂಡ ಅಡಿ ಈ ಬದುಕೋಣ ಬಾಣ ಅಂದೇನು ಪೋತು ಪಾತೊಂದು ಐಕ್ ಕಂಪ್ಯಾರಿಸನ್ ಅಂಡ್ ಕಾಂಪಿಟಿಷನ್ ರಟ್ಟು ಬಿಟ್ಟು ಮೀಡಿಯಾ ದಾನ ಹೇಳ್ತೀನಿ ಗೊತ್ತ ನಮ್ಮ ಜೋಕ್ಲೆಗೆ ಹೀರೋ ಏರು ಏರೆಗೆ ಗೌರವ ಕೊರಡು ಎಂಚಿನ ಸಂಗತಿ ಗೊತ್ತಾಪುಜಿ ಟೋಟಲ್ ಕನ್ಫ್ಯೂಷನ್ ಉಲ್ಲ ನಮ್ಮಲಾತೆ ಸುರುತ ಪೀರಿಯಡ್ಗೆ ಬೋದು ಬಂಡ್ಪುಣಿ ಜೋಕುಲ್ಡ ಏ ಧೂಮಪಾನ ಆರೋಗ್ಯಕ್ಕೆ ಹಾನಿಕರ, ಬೇಡಿ ಸಿಗರೇಟ್ ಯಾರು ಕೂಡ ಸೇದಬಾರದು, ಅದರಿಂದ ಲಂಗ್ಸಿಗೆ ತೊಂದರೆ, ಅದಕ್ಕೆ ತೊಂದರೆ, ಇದಕ್ಕೆ ತೊಂದರೆ ಬಣ್ಪ. ರಡ್ನೇ ಪೀರಿಯಡ್ಗೆ ಬೋದು ಆ ಬಿಡಿ ಸ್ಕಾಲರ್ಶಿಪ್ಗೆ ಅರ್ಜಿ ಹಾಕುವವರೆಲ್ಲ ಅರ್ಜಿ ಹಾಕಿ ಜೋಕ್ಲೆಗ ಎಕಡ್ ಬತ್ತನ ವೇಸ ಇತ್ತೆ ಬತ್ತನ ವೇಸ ಬಿಡಿ ಒಯ್ಪ ಅಂದೆ ಸ್ಕಾಲರ್ಶಿಪ್ ದಿಕ್ಕು. ಈ ಟೋಟಲ್ ಕನ್ಫ್ಯೂಷನ್ ಜೋಕ್ಲೆಗೆ ಹೀರೋ ಏರು ಲೀಡರ್ ಏರಂದೇ ಗೊತ್ತಿಜ್ಜಿ ನನದ ಜೋಕ್ಲೆಗೆ ಬಂದಡು ಈ ದರ್ಶನ್ ಅಭಿಮಾನಿಯ ಮಗ ದರ್ಶನ್ ಪಿಕ್ಚರ್ ನಿ ಕೆಡ್ಡೆ ಹಾಪುಂಡ ಇಪ್ಪಾಡು ಸ್ಟಡಿ ರೂಮ್ ಪೂರ ಫೋಟೋ ಪಾಡುನ ತಾಕತ್ತಿ ಹೆಚ್ಚಿ ಸುದೀಪ್ನ ಅಭಿಮಾನಿ ಅಂಡ ನಿನ್ನ ಅಭಿಮಾನ ನಿನ್ನ ನೆಟ್ಟಿಪ್ಪಾಡ ఆయన ಪಿಕ್ಚರ್ ದೂಲ ರಾಜ್ಕುಮಾರ್ನ ಅಭಿಮಾನಿ ಅಂಡ ಪಿಕ್ಚರ್ ದೂಲ ಹೀರೋ ನಕಲ್ ರಡ್ಡೇ ಜನ ಮಗ ಏರ್ ಗೊತ್ತುಂಡ ಲಾಕ್ ಡೌನ್ ನಮ್ಮ ಉಳಾಯಿಗುಳ್ಳುದಿತ್ತುಂಡಲ್ಲ ಬಂಜಿಗೆ ತೊಂದರೆ ಮಲ್ಪಂದ ನಂಚಿನ ನಮ್ಮ ದೇಶದ ಕೃಷಿಕರ್ಲ ರೈತರ್ಲ ನಂಬರ್ 1 ಹೀರೋ ಆತೇ ಪ್ರಾಮುಖ್ಯ ಹೀರೋ ಬೊಕ್ಕೊಂಜಿ ಏರು ಗೊತ್ತುಂಡ ಇತ್ತೆ ನಮ್ಮ ಮೂಳು ಮಹಾವಿಷ್ಣುವಿನ ಚರಣ ಸನ್ನಿಧಿಲಿ ಗುಲ್ಲೊಂದು ಬೋಡಿಗೆಜ್ಜೆ ಅಂದೆ ಕಾರ್ಯಕ್ರಮಕ್ಕೆ ಏನೊಂದುಲ್ಲ ಅಂದ -40 ಡಿಗ್ರಿ ಚಳಿಟ್ಟು ಎನ್ನ ದೇಶಗೂ ಬೇತೆ ದೇಶದಾಯ ಪೊಗ್ಗೆರವಲ್ಲಿಂದ 24 ಗಂಟೆ ಕೋವಿ ಪತ್ತೊಂದು ಕಾತೊಂದು ಸೈನಿಕರವಳು ಅಕ್ಕಲು ರಟ್ಟು ಜನ ಹೀರೋನಕ್ಕಲು ತಾಕತ್ತಿದ್ರೆ ನಿನ್ನ ಸ್ಟಡಿ ರೂಮ್ ಅಕ್ಕಲ್ನ ಫೋಟೋ ಬಾಡು ಪಣ್ಪುಣ ಧೈರ್ಯ ನಂಗೆ ಬರಡು ಬಂದು ಬರೀ ಸೈನಿಕೆ 100 ರೂಪಾಯಿ ಡ್ರಾ ಮಲ್ತೊಂದುಲ್ಲೆ ಪ್ರತಿದಿನ ಜೋಸ್ತಿಗೆ ಏಂಡೆ ಹೊರನೆ 10,000 ದೆಪ್ಪು ಮಾರೆ ಹೊರನೆ 10,000 ದೆಪ್ಪರ ಗೊತ್ತಿಜ್ಜ ಅಂದತ್ತು 100 ರೂಪಾಯಿ ದೆತ್ತಿ ಬೆಟ್ಟಿಗೆ ಎನ್ನ ಅಪ್ಪಗೆ ಮೆಸೇಜ್ ಹೋಗ್ಕೊಂಡು ಎನ್ನ ಮಗೆ ಬದುಕುದಿಲ್ಲ ಎಂದು ಗೊತ್ತಾಪುಂಡು ಐಕೋಸ್ಕರ 100 ರೂಪಾಯಿ ದೆತ್ತೊಂದುಲ್ಲೆ ಅಂದ ಅಂಚಿನಾಕ್ಲೇನು ಬುಡ್ದು ನಮ್ಮ ಏರೇರ ಒಂಜಿ ಆ್ಯಕ್ಟ್ ಮಲ್ತನಕ್ಲ ಅಕ್ಲೇನು ಹೀರೋ ಪಂಡದು ನಮ್ಮ ಸ್ಟಡಿ ರೂಮ್ ಪೂರ ಫೋಟೋ ಪಾಡೊಂದು ತೀರಾ ಫೋನ್ ಮಲ್ಪುವ ಹಲೋ ಹೌದಾ ನಾನು ನಿಮ್ಮ ಫ್ಯಾನ್ ಇಲ್ಲಲ್ದ ಫ್ಯಾನ್ ಆಜ್ ಹಾಳಾದ ಆಜಿ ತಿಂಗಳ ಅಭಿಮಾನ ಇಪ್ಪಾಡು ಬಂದಿಲ್ಲ ಅಂಧಾಭಿಮಾನ ಇಪ್ಪರ ಬಲ್ಲಿಯಪ್ಪ. ಒಂದು ನನ್ನನ್ನು ಹೆತ್ತ ತಂದೆ ತಾಯಿ, ಮತ್ತೊಂದು ನನ್ನನ್ನು ಹೊತ್ತ ಭಾರತ ಮಾತೆ. ಈ ರಡ್ಡೆಕ್ಲ ಏಪಲ ಅನ್ಯಾಯ ಮಲ್ಪುಜಿಂದ ನಮ್ಮ ಜೋಕ್ಲೆಗೆ ಏಪ ಗೊತ್ತಾಂಡು ಆನಿ ನಿಜವಾಯಿನಂಚಿನ ಎಜುಕೇಶನ್ ದಿಕ್ಕಿನಂದ ಅರ್ಥ. ಒಂಜಿ ಅಪ್ಪ ಅಮ್ಮನ ಮರ್ಯಾದಿದೆಪ್ಪ, ಬೊಕ್ಕೊಂಜಿಯನ್ನ ಭಾರತ ದೇಶದ ಮರ್ಯಾದಿದೆಪ್ಪ. ಪಣ್ಪುಣಂಚಿನ ರಡ್ಡು ವಿಷಯ ನಮ್ಮ ಜೋಕ್ಲೆ ಗೊತ್ತಾಪುಣನೇ ನಿಜವಾಯಿನ ಎಜುಕೇಶನ್. ಐಕೆ ಜೋಕುಲ್ಡ ಪನ್ನುಡು ನುಪ್ಪುದ ಕೊಡ್ಸಿವಾಲೆ ಪ್ರತಿ ನುಪ್ಪುದ ಮಿತ್ತು ಆ ರೈತರ್ ನಂದು ಉಂಟು. ಬೊಕೊಂಜಿಲ ಜೋಕುಲ್ಡ ಪನ್ನುಡು ಟ್ರ್ಯಾಕ್ಟರ್ ಬರ್ಪುಣಕ್ಲು ಪೂರ ರೈತೇರ್ ಹತ್ತು ಮಗ. ಈ ರೈತೇರೇ ಇರೋದು ಗೊತ್ತಾವಣ ಕಂಡ ತೋಟಕ್ಕೂ ಪೋ ಅವಳು ಉಳ್ಳೆ ರಕ್ಲೆ ಅಕ್ಲೆ ಒಂಜಿ ಗೌರವ ಗುರು ಪಣ್ಪುಣಂಚಿನ ಬರಡು ಐಕುಮರಣಿ ದೇವರ ಅವಕಾಶ ಕೊರ್ನೆ ಇತ್ತಿನ ಜಾಗೆ ಬಂಗಾರ ಮಾರದು ಪೊಕ್ಕಡೆಜಿನ 25 ಐಟಮ್ ಮಲ್ತದ ಮದ್ಮೆ ಮಲ್ಪೊಡ್ಚಿ 50 ಇಂಚ ಮದ್ಮೆ ಮಲ್ಪುಣೆ ಅಂತ ತೋಜ್ ಕೊರ್ಪೆ ಖಾಲಿ 50 ಮಾಸ್ಕ್ ಬಾಡ್ದು ಬರ್ಪುಣೆ ಪೋಪುಣೆ ಏರು ಬತ್ತೆ ಏರು ಪೋಯೆ ದೇವರಿಗೆ ತುಲೆ ಇಂಚಿನ ಪಾಠ. ಅವಾಗ ಈ ವಿಷ್ಣು ಮೂರ್ತಿನ ಸನ್ನಿಧಿ ಹಿಡಿದು ನಮ್ಮ ರೈತರೇನಲ್ಲ ಸೈನಿಕರೇನಲ್ಲ ಹೊರ ಪದ್ಯದ ಮೂಲಕ ನೆಂಪು ಮಲ್ತಜಿಂದ ನಮ್ಮ ಈತು ಪಂಡದ ದಾನ ಪ್ರಯೋಜನ ಒಂಜಿ ಚಪ್ಪಾಲೆಡು ಪ್ರೋತ್ಸಾಹ ಕೊಡ್ಲೆ ಬಂದದ್ದು. ಕೆಸರಲ್ಲಿ ದುಡಿದು ಹಸಿರನ್ನು ಬೆಳೆವ ಕಾಯಕ ಯೋಗಿ ರೈತ, ಅನ್ನ ನೀಡುವ ಅನ್ನದಾತನೇ ನಿನಗೆ ಋಣಿನ ಅನವರತ. ಕೆಸರಲ್ಲಿ ದುಡಿದು ಹಸಿರನ್ನು ಬೆಳೆವ ಕಾಯಕ ಯೋಗಿ ರೈತ, ಅನ್ನ ನೀಡುವ ಅನ್ನದಾತನೇ ನಿನಗೆ ಋಣಿನ ಅನವರತ. ರೈತ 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 ಶರಣು ಶರಣು ಅನ್ನದಾತ, ರೈತ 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 ಶರಣು ಶರಣು ಅನ್ನದಾತ. ನಿನ್ನ ಗುರುತು ಬಾಗಿದ ಬೆನ್ನು ನಿನ್ನಯ ಬಡತಲು ದೇಹ, ಬಿರುಮಳೆಯಲ್ಲೂ ಸುಡು ಬಿಸಿಲಲ್ಲೂ ಮಾಡುತ್ತಲಿರುವೆ ದೇಹ. ಆ ನಿನ್ನ ಗುರುತು ಬಾಗಿದ ಬೆನ್ನು ನಿನ್ನಯ ಬಡತಲು ದೇಹ, ಬಿರುಮಳೆಯಲ್ಲೂ ಸುಡು ಬಿಸಿಲಲ್ಲೂ ಮಾಡುತ್ತಲಿರುವೆ ದೇಹ. ಭೂಮಿ ತಾಯಿಯ ಸೇವೆಯ ಹೊರತು ನಿನಗಿಲ್ಲ ವ್ಯಾಮೋಹ, ಭೂಮಿ ತಾಯಿಯ ಸೇವೆಯ ಹೊರತು ನಿನಗಿಲ್ಲ ವ್ಯಾಮೋಹ. ತಾನೇ ಉರಿದರು ಮನೆಯನ್ನು ಬೆಳಗುವ ದೀಪವು ರೈತ ಸಮೂಹ, ತಾನೇ ಉರಿದರು ಮನೆಯನ್ನು ಬೆಳಗುವ ದೀಪವು ರೈತ ಸಮೂಹ. ಕೆಸರನ್ನು ದುಡಿದು ಹಸಿರನ್ನು ಬೆಳೆವ ಕಾಯಕ ಯೋಗಿ ರೈತ, ಅನ್ನ ನೀಡುವ ಅನ್ನದಾತನೇ ನಿನಗೆ ಋಣಿನ ಅನವರತ. ರೈತ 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 ಶರಣು ಶರಣು ಅನ್ನದಾತ, ರೈತ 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 ಶರಣು ಶರಣು ಅನ್ನದಾತ. ಬರಗಾಲದಲ್ಲಿ ಬರಡು ನೆಲದಲ್ಲಿ ಬರಿದಾಗಿದೆ ನಿನ್ನಯ ಒಡಲು, ಸುರಿವ ಮಳೆಯು ಬಿರುಮಳೆಯಾದರೆ ಉಕ್ಕಿದೆ ನೋವಿನ ಕಡಲು. ಆ ಬರಗಾಲದಲ್ಲಿ ಬರಡು ನೆಲದಲ್ಲಿ ಬರಿದಾಗಿದೆ ನಿನ್ನಯ ಒಡಲು, ಸುರಿವ ಮಳೆಯು ಬಿರುಮಳೆಯಾದರೆ ಉಕ್ಕಿದೆ ನೋವಿನ ಕಡಲು. ಕಷ್ಟವೇ ಬರಲಿ ನಷ್ಟವೇ ಇರಲಿ ಬಡಿದರು ಬಾಳಿಗೆ ಸಿಡಿಲು, ಕಷ್ಟವೇ ಬರಲಿ ನಷ್ಟವೇ ಇರಲಿ ಬಡಿದರು ಬಾಳಿಗೆ ಸಿಡಿಲು. ಸ್ವಾರ್ಥವಿಲ್ಲದೆ ಸೇವೆಗೈಯುವ ನಿನ್ನದು ಮಮತೆಯ ಮಡಿಲು, ಸ್ವಾರ್ಥವಿಲ್ಲದೆ ಸೇವೆಗೈಯುವ ನಿನ್ನದು ಮಮತೆಯ ಮಡಿಲು. ಮಾನವ ಕುಲಕ್ಕೆ ಅನ್ನವ ನೀಡಿ ಹಸಿವನ್ನು ನೀಗುವ ಹರಿಕಾರ, ಮಾನವ ಕುಲಕ್ಕೆ ಅನ್ನವ ನೀಡಿ ಹಸಿವನ್ನು ನೀಗುವ ಹರಿಕಾರ. ಅನ್ನಪೂರ್ಣೆಯ ವರಪುತ್ರನು ನಿನಗೆ ನನ್ನ ನಮಸ್ಕಾರ, ಅನ್ನಪೂರ್ಣೆಯ ವರಪುತ್ರನು ನಿನಗೆ ನನ್ನ ನಮಸ್ಕಾರ, ನಿನಗೆ ನನ್ನ ನಮಸ್ಕಾರ, ನಿನಗೆ ನನ್ನ ನಮಸ್ಕಾರ, ನಿನಗೆ ನನ್ನ ನಮಸ್ಕಾರ. ಒಂಜಿ ಚಪ್ಪಾಳೆ ಕೊಡಲಿ ನಮ್ಮ ಮಾತ ರೈತರೆಲ್ಲ ಸೈನಿಕರೆಲ್ಲ ಮಹಾವಿಷ್ಣು ದೇವರೇ ಸಂತೋಷಡು ಕೇಪಲ ಇಪ್ಪು ಲೆಕ್ಕ ಮಲ್ಪಾಡು ಬಂದುಲೆ. ಅದಕ್ಕೋಸ್ಕರ ಕೋಟಿಗಟ್ಟಲೆ ದಯಪಣ ಪಣದುಲ್ಲೆ ಅಂದ ಪಂಡ ಕೋಟಿಗಟ್ಟಲೆ ಸಂಪಾದನೆ ಮಲ್ಪಣ ವಿದೇಶಕ್ಕೆ ಪೋಯಿ ವಿದೇಶಕ್ಕೆ ಹೋದ ಸಂಪಾದನೆ ಮಲ್ತೊಂದುಲ್ಲೆ ಬೇಲೆ ದಿಕ್ಕದು. ಆಮೇಲೆ ಫೋನ್ ಮಲ್ತದ ಅಪ್ಪಗೆ ಸೀರಿಯಸ್ ಉಂಡು ಮಗ ಹೊರ ಬತ್ತ ದೂದು ಓಪನ ಮಗೆ ಬಣಪೆಗೆ ಬರಿಯರ ಪುರುಸೊತ್ತಿಜ್ಜಿ ವಿಡಿಯೋ ಶೂಟಿಂಗ್ ದಕ್ಲೆಲ್ಲ ಎತ್ತದು ಇಂದು ನನ್ನ 5 ನಿಮಿಷಡು ಒಂಜಿ 25 ಲಕ್ಷ ರೂಪಾಯಿ ಇನ್ನ ಅಕೌಂಟ್ಗೆ ಬಾಡೊಂದುಲ್ಲ ಇರು ಅಪ್ಪಗೆ ಮರದು ಮಲ್ಪುಲೆ. ಆಜಿ ತಿಂಗಳು ಅಮ್ಮೇರು ಫೋನ್ ಮಲ್ತೇರು ಅಪ್ಪೆ ಬದುಕು ಜಲ್ಪಾಲೆ ಅಪ್ಪೆ ತೀರಿಯಲು ಒರಿ ಮಗೆ ಎಪ್ಪಣೆತ್ತ ಬತ್ತದ ಅಪ್ಪನ ಪುಣಕ್ಕೊಂಜಿ ಸೂಗುರುದು ಬೋಪಣ ಬಣ್ಣಾಗ ಮಗೆ ಬಣಪೆಗೆ ಬರಿಯರ ಅಪ್ಪುಜಪ್ಪ ಒಂಜಿ ವಿಡಿಯೋ ಶೂಟಿಂಗ್ ಮಲ್ತದ ಇಂಕೊಂಜಿ ಕಾಪಿ ಕಡ ಕುಡ್ಲೆ ಅನ್ಮೂಲ್ ತೂಪೆ. 2 ವರ್ಷ ಕರಿದು ಬತ್ತನ ಮಗಟ್ಟ ಅಪ್ಪೆಗೆ ಏನು ಅಮ್ಮೇರಿಗೆ ಏನು ಬೇರೆ 10 ಜೋಕುಲದ ಅಜ್ಜಾಂಡ ಬಾಲೆ ಒರಿಯೇ ಮಗೆ ಎತ್ತ ಬಾರಿ ಮೋಕೆಡ್ ಸಾಂಕದಿತ್ತ ಅಪ್ಪೆನ ಮೋನೆ ತೋಜುಡೊಂದು ತೂವೊಡೊಂದು ನಿಕ್ಕ ತೋಜ್ಜ ಬಾಲೆ ಅತನಗಾಯ ಪಂಡೆಗೆ ದಾಯ ಹೊರಡಪ್ಪ ಶಾಲೆಡ್ದು ಬತ್ತದ ಏತ ಸರ್ತಿ ಏನನ್ನು ಜಕ್ಕಿಲ್ದು ಕುಲ್ಲದ ಗೊಪ್ಪಾದ ಏತ ಸರ್ತಿ ಏನನ್ನು ತೋಟದಾಡೆ ಆಡೆ ಇಡಿ ಲೆತ್ತೊಂದು ಪೋತು ಏನನ್ನು ಎಂಕ್ ನಿಕ್ಲಿಂದು ಮಲ್ತದಾರೆ. ಶಾಲೆಡ್ದು ಬತ್ತದ ನಿಕ್ಲ ಪಾತಿರೋಡು ಬಣ್ಪುಣಂಚಿನ ಏತೆಡ್ಡೆ ನೆಟ್ಟು ಆಸೆಡಿ ಯಾನಿತ್ತೆ ಅಂಡ ಬತ್ತಿ ಬೆಟ್ಟಿಗೆ ನಿಕ್ಲೆ ಉಲ್ಲುಲಾ ಓದುಲಾ ನಿಕ್ಕ ಮೆರಿಟೆಡ್ ಸೀಟು ದಿಕ್ಕೋಡು ವಿದೇಶಕ್ಕೆ ಪೋಡು ಕೋಟಿಗಟ್ಟಲೆ ಸಂಪಾದನೆ ಮಲ್ಪೋಡು ಮಗ ಮಲ್ಲ ಬಂಗ್ಲೆ ಕಟ್ಟೋಡು ಬಣ್ಪರತ್ತ ಐನು ಪೂರ ಏನ ಮಲ್ತದೆತ್ತ ಅಪ್ಪನ ಪುಣಕ್ಕು ಸೂಗೋರಿಯರ ಬೋಡನ್ನ ಸೂತ ಬೆಟ್ಟಿಗೆ ಇಗ್ಲಲಿಜ್ಜ ಅನ್ನೋದು ಮಗಿಗೆ ಏನ್ಬೇಕು. ಇನ್ನಿತ್ತ ಮಲ್ಲ ಸಮಸ್ಯೆ ವಸ್ತುಲ್ ನಮಿತ್ತ ಪ್ರೀತಿ ಜಾಸ್ತಿ ಆತ ನರಮಾಣ್ಯ ಮಿತ್ತ ಪ್ರೀತಿ ಕಮ್ಮಿ ಆತ. ನಮ್ಮ ಸುರುಕು ಈ ಬೇಲೆ ಮಲ್ತ ಜಾಂಡ ಲಾಸ್ಟ್ಗೆ ಆಲೋಚನೆ ಮಲ್ಪಲೆ ಬುಕ್ಗೆ ಫೇಸ್ ಮಲ್ಪುಣ ಪ್ರಾಯಡು ಫೇಸ್ಬುಕ್ ಡೇ ಕಂಡಾಬಟ್ಟೆ ಇತ್ತದು ಲಾಸ್ಟ್ಗೆ ಅಪ್ಪೆ ಅಮ್ಮೆ ಫೇಸ್ ಮುಚ್ಚೊಂದು ಪೋಪಣಂಚಿನ ಪರಿಸ್ಥಿತಿ ನಮ್ಮ ಬರೋಂದುಂಡು ಅಂಡ ಹುಟ್ಟುವಾಗ ಜಾತಕ, ಜೀವನದಲ್ಲಿ ನಾಟಕ, ಸತ್ತ ಮೇಲೆ ಸೂತಕ. ಈತ ಬಲ್ಲಿ ఒక ಜೋಕುಲು ಪಣ್ಣಕೇನು ಜನಾನಗ ನಮ್ಮ ಸುರುಕು ನಾಡೊಂದು ಒಪ್ಪುನೆ ಏ ರೆಡ್ಡೆ ಜೋಯಿಸೇರುಡ್ಲೇರ ಜೋಯಿಸೇರು ನಡೆ ಪೋಂಡು ಜೋಯಿಸೇರಿಗೆ ಮುರಾಣಿ ಗೊತ್ತಿಜ್ಜಾಂಡಂದು ಮಿಂಜಿನ ಕೊರೋನಾ ಬರ್ಪುನ ಲಾಕ್ಡೌನ್ ಎನ್ನ ರಾಶಿ ಭವಿಷ್ಯಡು ಬರೆದಿತ್ತು ವಿದೇಶ ಯಾತ್ರೆ ವಿಮಾನವಳ ಆಯ್ತು ಒಯ್ತೆ ನಾನು ಕಡಪುಟ್ಟು ಬೇರೆ ಗೊತ್ತಿಜ್ಜಾಂಡೆ ಜೋಯಿಸರ್ನಾಗ ಆಯ್ತಾಡಿತ್ತು ಫುಲ್ ಕ್ಯೂ ಉಂಡಪ್ಪ ಮೇರೆಗೆ ನಂಬರ್ ದಿಕ್ಕಿಂಡು ಟೋಟನ ಅಪ್ಪ ಅಮ್ಮೆ ಪೋತೇರು ಎರಡು ಜನಲ ಜೋಕುಲ್ನ ಬಗ್ಗೆ ಕೇನಿಯರೆ ಹಾಂ ದಾನೆ ಬರ್ತಾರೆ ದಾಳಜಿ ರಡ್ಡ ಆಣುಳ್ಳುಲ ಒಂಜಿ ಪೊಣ್ಣುಲ ಪಣ್ಣಕ್ಕೆ ಏನು ಜೇರು ಯಾತಕೊಂಡ ಮಲ್ಲ ಮಗನನ ಹಾಕಿಯೇನ ಮುರಾಣಿ ಇಂಚಿಪ ಹಾಕದಿಜಿ ಇಂಚ ಬೇರ್ದಿ ಮಾರ್ಚ್ 24 ದುಂಬ ಹಾಕಬಿ ಹೌದಾನೆ ಓ ಈಗ ರಾಹು ದೇಶ ರಾಹು ಪಂಡ ಮುಳ್ತು ಮಿತ್ತು ಕೆತ್ತಂಡೆಗೆ ಹಾಕಬಿ ಮಾತ್ರ 5 ಪೆಟ್ಟುಂದಲ ಪಣೆ 15 ಪಣೆ ಹೆಲ್ಮೆಟ್ ಪಾಡೋದು ಜೆಪ್ಪುನ ಎಡ್ಡೇರು ಅರ್ಧ ಅಪ್ಪ ಅಮ್ಮನ ಧೈರ್ಯ ಪೋಣು ಅಪ್ಪಗೆ ಐಕದ ತುಕ ರಡ್ನೆ ಮಗನ ಎಡ್ಡೆ ಎತ್ತಂದ ಪೆಟ್ಟು ತಪ್ಪಾರ ಅಪ್ಪು ರಡ್ನೆ ಮಗ ಎತ್ತ ಹಾ ನವಂಬರ್ 13 ಮುಟ್ಟದಾಲ ಅನ್ಬುಜಿ ನವಂಬರ್ 14 ಮಕ್ಕಳ ದಿನಾಚರಣೆ ದಾನೆ ಹಾಕಬಿ ಹೌದಾನೆ ಅವು 13 ಕೇತು ಬರಿಯರೆ ಕೇತು ಬಂಡ ಮುಳ್ತು ತಿರ್ತು ಸೊಂಟೋಗೆ ಮಾತ್ರ ತೊರಿಪುಣಿ ಹೋಗೈತೆ ದಾದ ಅನ್ಕೊಳ್ಳಿ ನಮ್ಮ ಮಗಳು ಬಂಡಾರ ಹಾಂ ತುಕ ಮಗಳು ಒಂಜಿ ಜಾತಕ ಪೆಟ್ಟು ತಪ್ಪಾರ ಅಪ್ಪನ ಹಾಂ 18 ವರ್ಷದ ಇಂಜಿನ್ ಮಗಳಿಗೆ ಕಾಲೇಜಿಗೆ ಹೋಗಂಗಿಲ್ಲದ ಬಸ್ ಹಿಡ್ದು ಜತ್ತದ ರಡ್ಡು ಬರ್ಲಾಂಗ ನಡಪಾರ ಉಂಡು ಇಲ್ಲಾಡಿ ಆತ ರಿಕ್ಷಾ ದಿಕ್ಕಂಡ್ಲ ಬಡ್ತು ಜಲ್ಬಾಲ್ ರಿಕ್ಷಾ ದಿಕ್ಕಂಡ ದಾಯ ಬಡ್ತು ಜಲ್ಬಂಡ ಬೇಗ ಎತ್ತಂಡ ಪೋಂಡು ಬಾತೆರ ಬಂಗ ಪುನಲಿ ವಿಷಯ ಸುಮಾರಿ ಪುಂಡು ಪಾತೆರ್ನ ಅವು ಕುಜೆ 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 ರಿಕ್ಷಾಗ ಬರ್ತಾರೆ ಬುಡ್ ಪೂಜೆ ಫೋನ್ ಕಟ್ಟ ಮಾಡ್ತಾರಲ್ಲ ಬುಡ್ ಪೂಜೆ ಕುಜೆ ಗುಜ್ಜೆ ಅತ್ತು ಕುಜೆ ಹಾಂ ಮಲ್ಲ ಮಗಕ್ಕೆ ರಾಹು ಎಲ್ಲಿಯಾಗ ಕೇತು ಮಗಳಿಗೆ ಕುಜೆ ಅಪ್ಪ ಮಗ ಪಜೆ ಬೊಕದಾಯ್ತು ಅನ್ಕೊಂಡೆ ಈ ಸತ್ಯನಾರಾಯಣ ಪೂಜೆ ಮಲ್ಪ ದೇವರ ದಾನೆ ನಟ್ಟಕ ಬೊಕದಾಲ ಬೇಲೆ ಹಚ್ಚಿ ಬಂದೆ ಸತ್ಯನಾರಾಯಣ ಪೂರೆಗೆ ಪೂರ ರೆಡಿ ಆಂಡ್ ಪೂರ ವಾರ ಪೂರ ವಾಟ್ಸಪ್ ಮೆಸೇಜ್ ಪೋಂಡು ಪೂಜೆಗೆ ರೆಡಿ ಆಂಡ್ ಪೂರ ಬತ್ತು ಕುಲ್ಲೊಂದೇರು ಪೂಜೆಡು ಪೂಜೆ ಶುರು ನಮ್ಮ ಜೋಕಲ್ಲ ಬಿನ್ನರ್ನ ಜೋಕಲ್ಲ ಪೂಜೆದ ಕೈತಲ್ಲಿ ಇತ್ತೇರ್ನ ನಮ್ಮ ಪುಣ್ಯ ಕೆಲವು ಇಲ್ಲ ಲಿಪ್ಪು ಇಜಿಂದ ಕೆಲವು ಜೋಕುಲು ನೆಟ್ ಸ್ಲ್ಯಾಪ್ ಒಂದು ಕಡಪುಡಿಯ ಬತ್ತಿಜ ಡೌನ್ಲೋಡ್ ಮಾಡ್ಕೊ ಡೌನ್ಲೋಡ್ ತಿರುಗುಜ ಇಂಥ ಹೊಸ ಆ್ಯಪ್ ಮೂಲೊತ್ತು ಮೂಲೊತ್ತು ನಾನಲ್ಲ ತಿರುಗುಜ ಡೌನ್ಲೋಡ್ ಮಾಡ್ಕೊ ಹೊಸತ್ತು ಇಂದ ಕೋಡೆ ಮುಪ್ಪಗೆ ಇರುತ್ತೆ ಇನ್ನಿರುವಾಗ ಇರ್ಕಬಾಳ ಅಪ್ಪ ಮೇಲೆ ಲೋಡ್ ಡೌನ್ ಆಗ್ಯಾರ ಪೂಜೆ ಅಲ್ಪವಣೆ ಜೋಕುಲು ಡೌನ್ಲೋಡ್ ಮಾಡ್ತಾರೆ ಮಿತ್ತು ಮಾಡ್ತಾರೆ ಕೆಲವು ಪೊಣ್ಣುಲು ಸತ್ಯನಾರಾಯಣ ಪೂಜೆ ಎತ್ತಂದಂಡ ವಾ ತುಳಸಿದ ಮಾಲೆ ಮಲ್ಪುನಿ ವಾ ಪೂ ಕಟ್ಟುನಿ ದೇವರೇ ಆ ಭಕ್ತಿಗೆ ದೇವರು ಬರ್ತೀರಿ ಕೆಲವಿಲ್ಲ ಲಂಚಾತ ಸ್ವಲ್ಪ ಸಪತ ಪಕ್ಷ ಈಚೇಡಿ ಮೋಣೆ ಕುಜ್ಜಿಯ ಉಮಿಲಿ ಸೆಲ್ಫಿ ತಂದು ಲಾಸ್ಟ್ಗೆ ಮಂಗಳಾರತಿ ಗಾಣಗ ಹೋಯ್ತಂದು ಬತ್ತು ಚಾಮಿ ಅಳ್ಪೋಗ ಚಾಮಿ ಅಳ್ಪೋತೆ ಚಾಮಿ ಅಳ್ಪು ಚಾಮಿ ಚಾಮಿ ಮಲ್ತೆ ಈ ಮೊಬೈಲ್ ಸಪತ ಬಕ್ ಸಪತ ಒಂದು ಪೋಯಿ ಈ ಸೆಲ್ಫಿ ದಾಖಲೆ ಪಿರ ಪೋಯಿ ರಂಚಿ ಪಿದ ಈ ಸೆಲ್ಫಿ ದಾಖಲೆ ಆಂಡ ಇಲ್ಲಲ್ಲ ಅಟಿಲ್ದ ಕೊಣದ ಜವಾಬ್ದಾರಿ ಪೂರ ಪುಂಜನಕ್ಲೆ ಪಾಪ ಇತ್ತ ಅಂಜನಕ್ಲೆ ಪೋಪೇರುಂತೆ ಅಂಜನಕ್ಲೆ ಗೊತ್ತಿಜ್ಜಂದ್ರೆ ಅಪರೂಪ ಹೊರ ಪೋಂಡ ಭಾರಿ ಸಮಸ್ಯೆ ಅಲ್ಲ ಅಪ್ಪು ಏನಾಡ ಪೇರು ವೆಚ್ಚ ಅಂತಾರೆ ಅಣ್ಣ ಇಲ್ಲ ಅರ್ಧ ಗಂಟೆ ಅಣ್ಣ ಉರ್ಕಾರು ಜಿದಾಣೆ ತೂಪೆ ಓಡೆ ಉರ್ಕಾರ್ ನಾವು ನೀರು ದೋಸೆ ಕಡೆ ದಿನ ಬಂದ ಅವು ಪೂರ ಬೊಳ್ದು ದೋಜಿನತ ಫ್ರಿಜ್ ಇಡು ಏನು ಒಂಜೆಂದು ಎತ್ತದೀನಿ ಅವು ಅಡ್ಡಿಡ್ದೆ ಗ್ರಹಣ ಬರ್ತದಂಡು ಓಡೆ ಉರ್ಕಾರು ಈ ಪಾಪ ಇಲ್ಲಲ್ದ ಅಪ್ಪೆ ಪೂರ ಅಟಿಲ್ದ ಜವಾಬ್ದಾರಿನ ಕೊರ್ದು 60 ಪೂಜೆ ಕುಳ್ಳೊಂದಿರು ಅರ್ಚಕೇರು ಬಂಡೇರಮ್ಮ ಮೂಜಿ ಜನತ ಜೋಕಲ್ನ ಜಾತಕ ಸರಿಜ್ಜಿ ಒಂಜೊಂಜೆ ಪೂ ಭಕ್ತಿಡ್ಬಾಡು ಏನಾತನಗ ಮಂತ್ರ ಬಂಡ್ಪೆ ಬಂಡದ ರಡ್ಡು ಪೂ ಪಾಡ್ದಾತಗಿ ಅಟಿಲ್ದ ಕೊನೆಡು ದೊರ್ತಿ ಬರ್ತೀರಿ ಕೊತ್ತಂಬರಿ ತಗ ಕ್ಯೂ ಮಿತ್ತೆಟ್ಟುಂಡತ್ತೆ ಸ್ವಾಹ ಅಂಡೆ ಪಿರ 4 ಪೂ ಪಾಡ್ದನ ಬೊಕ್ಕೊಂದು ಜನ ಬರ್ತಾರೆ ದಾಸಿನಿ ತೀರ್ಥ ತೊಟ್ಟೆಡತ್ತೆ ಸ್ವಾಹ ಪಿರ 4 ಪೂ ಪಾಡ್ನಾಗ ಪಿರೋಂಜನ ಬೆಳ್ಳುಳ್ಳಿ ಬೆಳ್ಳುಳ್ಳಿ ಕೆಂಪು ತೊಟ್ಟೆಡುಂಡು ಸ್ವಾಹ ಅಂತೆ ಗುದ್ದದ ಪಾಡು ಸ್ವಾಹ ಜಿನ ಕಣ್ಣು ಬಿಡವ ಸ್ವಾಹ. ಇತ್ತ ಸತ್ಯನಾರಾಯಣ ದೇವರಿಗೆ ಡೌಟ್ ಬಂತು ಆಯ್ತಾ ಅನ್ಕೊಡತ್ತೆ ಅನ್ನಪ್ಪ. ನಮ್ಮ ಇಲ್ಲಲು ಒವ್ವೇ ಧಾರ್ಮಿಕ ಕಾರ್ಯಕ್ರಮ ಅನಗ ಸುರೂಪು ಜೋಕ್ಲಿನ ಮೊಬೈಲ್ ಬರಿಕದೀದು ಕುಲ್ಲುಲ ಮಗ ಅಂತ ಮನದು ಮೂಲು ಕುಲ್ಲು. ನಮ್ಮ ತುಳು ನಾಡು ಜೋಕುಲು ದುಡ್ಡು ಮಲ್ಪ ಕಲ್ಪ ಮಾರ್ಕದೆಪ್ಪ ಏತು ದೂರ ಬೋಡನ್ಲ ಕಲ್ಪೆರಪೋವ ಕುಟುಂಬ ಡಾಪುಣಂಚಿನಲ್ಲ ಊರು ಡಾಪುಣಂಚಿನಲ್ಲ ದೈವ ದೇವರನ್ನ ಆರಾಧನೆಗೆ ಬಿನಿ ಬರಂದೆ ಮರತ್ತದು ಕುಲ್ಲಿಯರ್ನ ಅಲ್ಪಡ್ದು ಒಯ್ತೊಂದು ವಾವೂರುಡಿತ್ತನ್ಲ ಒಯ್ತೊಂದು ಬತ್ತದು ತುಳು ಮಣ್ಣಿಗೆ ಅಡ್ಡ ಬೂರ್ಪ ಉಂಡೆ ಮುಲ್ಪದ ಮಣ್ಣು ಐಕ್ಕಿಂದೇನು ಪರಶುರಾಮ ಸೃಷ್ಟಿ ಎಂದು ಬಂತು. ಸಿಲೆಬಸ್ ಹಿಡಿದು ಮುಖ್ಯ ಅವು ಐಕ್ಯ ನಮ್ಮ ತುಳು ಅಪ್ಪೆ ಜೋಕ್ಲಿಗೆ ಸಂಪ್ರದಾಯ ಮಣ್ಪಡಂಚಿನ ಎಂಚಿನ ಅಂದು ಗೊತ್ತಾವು. ಸತ್ಯನಾರಾಯಣ ಪೂಜೆದವಳು ಕುಲ್ಲೊಂದು ನಮ್ಮ ಜೋಕ್ಲೇನು ಕುಲ್ಲಾದು ದೇವರಡಕ್ಕೆ ಏನೋಡತ್ತ ನನಗಾಗಿ ಏನನ್ನು ನಾ ಬೇಡೇನು ನನಗನಗ ಬೇಕೆಂದು ನಾ ಕೇಳೆನು ನನಗಾಗಿ ಏನನ್ನು ನಾ ಬೇಡೆನು ನನಗನಗ ಬೇಕೆಂದು ನಾ ಕೇಳೆನು. ಈ ಮನೆಯು ನೀನಿರುವ ಗುಡಿಯಾಗಲಿ ಸುಖ ಶಾಂತಿ ನೆಮ್ಮದಿಯ ನೆಲೆಯಾಗಲಿ ಕಾಪಾಡು ಶ್ರೀ ಸತ್ಯನಾರಾಯಣ ಪನ್ನಗ ಶಯನ ಪಾವನ ಚರಣ ಪನ್ನಗ ಶಯನ ಪಾವನ ಚರಣ ನಂಬಿದೆ ನಿನ್ನ ಕಾಪಾಡು ಶ್ರೀ ಸತ್ಯನಾರಾಯಣ. ಮನವೆಂಬ ಮಂಟಪ ಬೆಳಕಾಗಿದೆ ಹರಿನಾಮದ ಮಂತ್ರವೇ ತುಂಬಿದೆ ಮನವೆಂಬ ಮಂಟಪ ಬೆಳಕಾಗಿದೆ ಹರಿನಾಮದ ಮಂತ್ರವೇ ತುಂಬಿದೆ. ಎಂದೆಂದು ನೀನಿಲ್ಲಿ ಸ್ಥಿರವಾಗಿರು ನನ್ನಲ್ಲಿ ಒಂದಾಗಿ ಉಸಿರಾಗಿರು ಕಾಪಾಡು ಶ್ರೀ ಸತ್ಯನಾರಾಯಣ. ಈತ ನಮ್ಮ ಪ್ರಾರ್ಥನೆ ಮಲ್ಪೋಡು ಬಂದು ಈತ ನಮ್ಮ ಮಾತಿರಲ್ಲ ಮಹಾವಿಷ್ಣುವಿನ ಸನ್ನಿಧಿಗೆ ಬೋದು ಬತ್ತನ ಕೇಳಿ ಒರಿ ಒರಿ ಒಂಜಿ ಒಂಜಿ ಅಪ್ಲಿಕೇಶನ್ ಕೊರ್ದು ಬತ್ತದ. ಐದನೇ ಕ್ಲಾಸ್ ಮುಟ್ಟದ ಜೋಕುಲಿತ್ತೇನೆ ಪಂಡು ತಿಪ್ಪೇರಿ ಇವಡೊಂಜಿ ಬುಡ್ರು ದೇವರೇ ಜೂನ್ ಹಿಡಿದು ಒಕ್ಕ ದೂಕಣ ಮೈಜಿನ ಒರಿ ಒರಿ ಒಂಜಿ ಒಂಜಿ ಅಪ್ಲಿಕೇಶನ್ ಅಂಡ ದೇವಿರ ದಾನೆ ಮಲ್ಪವರಿಗೆ ಬಂಡ ಬಿದಾಯಿ ಬತ್ತ ನಡೆದಕ್ಕ ಒಂಜೊಂಜೆನೆ ತಥಾಸ್ತು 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 ಬಣ್ಣ ಇಪ್ಪುವರಿಗೆ ಒರಿ ಅಂಚನೆ ದೇವಸ್ಥಾನಕ್ಕೆ ಹೋದ ಬಿದಾಯಿ ಬತ್ತ ಕುಲ್ಲುದ ಆಲೋಚನೆ ಹೇಳ್ತಾ ಇರ್ತೀವಿ ದೇವರೇ ನೆಕ್ಸ್ಟ್ ಒಂಜಿ ಜನ್ಮ ಉಂಡುಂದಾಂಡ ಮಾತೆರ್ಲ ಎಂಕ್ ಕಾಸು ಕೊರುದು ಎನಡ ಏರ್ಲ ಕೇನಿಯರ ಬಲ್ಲಿ ತಥಾಸ್ತು ನೆಕ್ಸ್ಟ್ ಜನ್ಮ ಪುಟ್ಟು ನಾಗಂಡಿ ನಾಟು ನಾಯನ ಇಲ್ಲ ಅಲ್ಲುಲ್ಲೆ ಪುಣ್ಯ ಬೊಕ್ಕರಿಗಳೊಂದು ಆಲೋಚನೆ ಹೇಳ್ತಂತೆಗೆ ನೆಕ್ಸ್ಟ್ ಒಂಜಿ ಜನ್ಮ ಉಂಡುಂದಾಂಡ ಅಕ್ಲ ಬೇಲೆ ಅಕ್ಲ ಮಲ್ಪೊಡು ಎಂಕ್ ಕಾಸು ಮಾತ್ರ ದಿಕ್ಕೊಡು ದೇವಿರ ತಾತಾಸ್ತು ಬಂಟು ನೆಕ್ಸ್ಟ್ ಜನ್ಮಡು ಸುಲಭ ಶೌಚಾಲಯ ಕಾಸು ದೇತೊಂಡೆ ಅಕ್ಲ ಬೇಲೆ ಮಲ್ತು ಬರ್ಪೇರು 5 ರೂಪಾಯಿ ಕೊರ್ನ. ನಮ್ಮ ಇಲ್ಲಲ ಪೂಜೆ ಅನಾಗ ಬಂದುಲೆ ಜೋಕ್ಲೇನು ಕುಲ್ಲಲೆ ದಾನ್ನ ಇದೆ ಅಕ್ಲ ಇತ್ತಿನಡದವರ ಒಂಜಿ ಇಲ್ಲಲ ಮರಣ ಅಂಡ್ಲ ಪೊರ್ಲು ಉಡ್ದೆತ್ತೊಂದುಲ್ಲೆ ಇರುತ್ತೆ ಅಕ್ಲು ಬತ್ತ ಪಣ್ಪೇರಾ ಅಂಚೆ ಜಪಡಲೆ ತುಕ ಇಂಚೆ ಜಪಡಲೆ ತುಕ ನಾನು ಅಕ್ಲು ನೀರು ಬಿಡ್ಲೆ ಮೆಕ್ಲು ನೀರು ಬಿಡ್ಲೆ ನಾನು ಒಂಜಿ 10 ವರ್ಷ ಬೋಡ್ದುಲೆ ಏರಾಂಡ ಇಲ್ಲ ತೀರಿ ಏರ್ನಾಂಡ ಮರಣ ಆ್ಯಪ್ ಡೌನ್ಲೋಡ್ ಅನ್ಕೊಂಡು ಆಯ್ತು ಬಂದ್ಬಿಡು ಸತ್ತವರ ಆಧಾರ್ ಲಿಂಕ್ ಮಾಡಿ OTP ಬರ್ತದೆ OTP ಅನ್ನು ಸತ್ತವರಿಗೆ ತೋರಿಸಿ OTP link ಆಜಿನ ಪುನಃ ಬಾಕಿ ಪರಿಸ್ಥಿತಿ ಐಕೆ ಶಾಲೆಡ ನಮಸ್ಕಾರ ಕೊರ್ಪೇರಪ್ಪ ಶರಣ ಎಲ್ಲೆಲ್ಲ ಜೋಗುಲು ಗುಲ್ಲೊಂದಿರ ಬಹುಮಾನ ಕೊರಿಯಾರ ನಿಕಲು ಭಾರಿ ಇವಡು ಶಾಲೆಲ ಅಜ್ಜಿ ದೇವರದ ನಿಖಲಾನ್ ಲಂಜಿ ಸ್ಪರ್ಧೆ ಮಲ್ತದ ಬಹುಮಾನ ಕೊರಿಯಾರ ತೊಂದರೆ ಇಜ್ಜಿ ಶಾಲೆಡ ಸಂಸ್ಕಾರ ಕಲ್ಪಬೇಕು ಇದು ಇದು ಬರ್ತಾಂಡಲ್ಲ ಮೂಲ ಒಂದು ಆಂಡಲ್ಲ ಎಲ್ಲೆಲ್ಲ ಜೋಕುಲಿಗೆ ಏನೊಂದಿಲ್ಲ ಶಾಲೆಡ್ ಕೆಲವು ಸರ್ತಿ ದೂಡ್ ನಿಖಲ್ ಎಂಗ್ಲು ಪೋಪ ಕಾರ್ಯಕ್ರಮಕ್ಕೆ 5 ಗಂಟೆಗೆ ಅಂಗನವಾಡಿದ ಜೋಕುಲಿಗೆ ವೇಷ ಪಾಡ್ದು ಕಚ್ಚೆ ಪಾಡ್ದು ಬಿಡ್ದಿಪ್ಪು 11 ಗಂಟೆ ರಾತ್ರಿ ಮುಟ್ಟ ಸಭಾ ಕಾರ್ಯಕ್ರಮ ಸಭೆಟ್ಟೊಂದು 25 ಜನ ಅವರೇ ಇವರೇ ಅವರೇ ಇವರೇ ಬಣ್ಣಗ ಅವರೇ ನೀರು ಬಾಡ್ನ ಕೊಡ್ತಿದ್ದಿಪ್ಪು 11 ಗಂಟೆಗೆ ಈಗ ಸಮಯಾವಕಾಶದ ಕೊರತೆ ಇರುವುದರಿಂದ ಅಂಗನವಾಡಿ ಪುಟಾಣಿಗಳಿಂದ ನೃತ್ಯ ಬಣ್ಣಗ ಟೀಚರ್ ಬೋದು ಕುರ್ಕಾಯ ರಸು ಬಂಡ ಅವಳು ಜೆತ್ತದ ತಾಳಕ್ಕ ಆಯ್ತಾ ಕಚ್ಚೆಲ್ಲ ಚಂಡಿ ಆತಂದು ಕೆಲವು ಕುರ್ಕಾವಣಿಟ್ಟು ಕಚ್ಚೆ ಬಿಚ್ಚದು ನಿಕ್ಲು ತೂ ತೂಪುಜಾರ ಏ ಅಂಗನವಾಡಿದ ಡ್ಯಾನ್ಸ್ ಆನಗ ನಡು ಉಟ್ಟು ಕಚ್ಚೆ ಗಿಚ್ಚೆ ಆಯ್ತು ಆಯ್ತಾ ಅನ್ಬಂದು ಅಡೆ ಮುಟ್ಟಾಣಲೆ ಎತ್ತೋಡೆ ಅಂಚ ಆಗಲೇನು ಪೂರ ಕುರ್ಕಾದು ಕುರ್ಕಾದು ಕೊನೊಂದು ಉಂತಾಬೇರು ಕೆಲವು ಜೋಕುಲು ಇಡೀ ಪದ್ಯ ಆಯ್ನಟ ದೂಪುಣಿ ಇಂದು ಓಡೆ ಬತ್ತೆಂದೇ ಗೊತ್ತಾಗ್ತದೆ ಕಬ್ಬನ್ ಪಾರ್ಕ ಲಾಲ್ ಬಾಗ್ ಅಂದು ಆಗ ಮಂಡೆ ಚಾಪು ಬೊಕ್ಕ ಕೆಲವು ಜೋಕುಲು ಇಡೀ ಪದ್ಯ ಆಯ್ನಟ ದೂಪುಣಿ ಅಂದಾಜು ಏತು ಜನ ಏಳು ಜಾತ್ರೆಗೆ ಸ್ಟೆಪ್ಪೆಲ್ಲ ಮರ ತಿಂದು ಪೂರ ಮರ ತಿಂದು ಅವು ಜೇತದ 11 ಗಂಟೆ ರಾತ್ರಿ ಆಂಡಲ ಟೀಚರ್ ಬಿಡು ಪೂಜಾರಿ ಸರಿ ಮಾಡ್ಬೇಕು ಬಿಟ್ಟು ಅಂದ ಇಂಚ ಇಂಚ ಕುರ್ಕಾದು ಅಂತಾದು ಆ ಮೂಲೆಡ್ ಪೋದು ಅಂತೊಂದು ಶುರು ಮಲ್ಪೇರು ಕೋಳಿ ಕೂಗಿ ತೇಳು ಕಂದ ಸೂರ್ಯ ಪೂರ್ವದಲ್ಲಿ ಬಂದ ಕೋಳಿ ಕೂಗಿ ತೇಳು ಕಂದ ಸೂರ್ಯ ಪೂರ್ವದಲ್ಲಿ ಬಂದ ಹೆಚ್ಚು ಮಲಗಲೇನು ಚಂದ ಬಾ ಕಂದ ಬಾ ಬಾ ಕಂದ ಬಾ ಅಲ್ಲ ನುಚ್ಚಿ ತಿಂಡಿ ತಿಂದು ಪಾಠ ಓದಿ ಬಳಿಕ ಮಿಂದು ಅಲ್ಲ ನುಜ್ಜಿ ತಿಂಡಿ ತಿಂದು ಪಾಠ ಓದಿ ಬಳಿಕ ಮಿಂದು ಊಟ ಮಾಡಿ ಶಾಲೆಗೆ ಬಾ ಕಂದ ಬಾ ಬಾ ಕಂದ ಬಾ ರಾತ್ರಿ ದೇವ ಗಡ್ಡ ಬಿದ್ದು ಊಟ ಮಾಡಿ ನಿದ್ರಿಸಿದ್ದು ರಾತ್ರಿ ದೇವ ಗಡ್ಡ ಬಿದ್ದು ಊಟ ಮಾಡಿ ನಿದ್ರಿಸಿದ್ದು ನಾಳೆ ತಿರುಗಿ ಬೇಗ ನಿದ್ದು ಬಾ ಕಂದ ಬಾ ಬಾ ಕಂದ ಬಾ ಎತ್ತು ಜೋಗದ ಮಧ್ಯೆ ಆ ಜೋಗ್ಲಿಗೆ ಭಾರಿ ಖುಷಿ ಆಂಡಲ ಟೀಚರ್ ಅಕ್ಲೇನ ಬಿಡುದು ಚರ್ಮುರಿ ದಿನ ಹೋಗ್ಬಿಜಿ ಆರು ಬಾರಿ ಕುಂತೊಂದು ಏರಾಂಡಲ ದೇವಿ ಮಹಾತ್ಮ್ಯ ಒಂದು ಒಂದು ಲಕ್ಕದ ಬತ್ತೀರ ನಮ್ಮ ಹತ್ರ ಇದೇ ಜವಾಬ್ದಾರಿ. ಹಾಂ ಮೈಸಾಸುರಿ ಬರ್ಪುನ ಟೈಮ್ ಅಂಚೆ ಇರ್ಬೋದು ಒಂದು ಟೀಚರ್ ಪದ್ಯೋಡೆತ್ತಿಲ್ಲ ಕಣ್ಣಲ್ಲಿ ಪುಳಿ ಎಂದು ಮಾಡ್ಕೊಂಡು ನಾಚಬೇಡ ನಾರಿ ನಿನ್ನ ಮಾವ ಬಂದನ ಹೊರಗೆ ಬಂದು ನೋಡು ನಿನಗೆ ಏನೇನ್ ತಂದನ ನಾಚಬೇಡ ನಾರಿ ನಿನ್ನ ಮಾವ ಬಂದನ ನಾಚಬೇಡ ನಾರಿ ನಿನ್ನ ಮಾವ ಬಂದನ ಹೊರಗೆ ಬಂದು ನೋಡು ನಿನಗೆ ಏನೇನ್ ತಂದನ ಹೊರಗೆ ಬಂದು ನೋಡು ನಿನಗೆ ಏನೇ ತಂದನ ಪಟ್ಟಿ ತಂದನ ಸೊಂಟದ ಪಟ್ಟಿ ತಂದನ ಪಟ್ಟಿ ತಂದನ ಸೊಂಟದ ಪಟ್ಟಿ ತಂದನ ಹೊರಗಡೆ ನೀನು ಬಾರಿ ಹೊರಗಡೆ ನೀನು ಬಾರಿ ನಿನ್ನ ಅಂದದ ಪಟ್ಟಿಯ ತೋರಿ ನಿನ್ನ ಅಂದದ ಪಟ್ಟಿಯ ತೋರೆ ಕೋಳಿ ಅಂದ್ರೆ ಈಗ ಮಾಡಬೇಕು, ಸೊಂಟ ಅಂದ್ರೆ ಈಗ ಮಾಡಬೇಕು ಮಗ, ಪುಸ್ತಕ ಅಂದ್ರೆ ಈಗ ಮಾಡಬೇಕು, ಕರೆಕ್ಟ್ ಪಂಡದು ಇಲ್ಲಡೆ ಹೊತ್ತು ಬಾಲೆ ಅನ್ಕೊಂಡು ಅಮ್ಮ ಇಂಕ ಬಡಾಪು ಬಡಾಪುಂಡ ಬಳಸದು ಕೊರಪೆ ಮಗ ಅಂದು ಬಳಸದು ಕೊರಿಯರು ಬಾಳೆ ಸೋಪಾಡು ಕುಳ್ಳೊಂದುಂಡು ಟಿ ವಿ ಆನಡೆ ಉಂಡು ಉಣ್ ಪುಂಚ ಕಲಡಾದ ಈಡೆ ಪೋನಾಗ ಟಿ ವಿ ತೂನಾಗ ಬಾಳೆಗೆ ಹೃದಯವೇ ನಿನ್ನ ಹೆಸರಿಗೆ ಬರೆದೇ ನನ್ನಿನ ಹೃದಯವೇ ನಿನ್ನ ಹೆಸರಿಗೆ ಬರೆದೇ ನನ್ನಿನ ಪುಟ್ಟ ಪುಟ್ಟ ಹೆಜ್ಜೆಯಿಟ್ಟು ಬಂದ ಆ ಬೆಳ್ಳಿ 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 ಮೋಡ ತನ್ನ ಆಕಾಶ ನಾನಾದಿನ ಬಾಳೆ ಉಂಪು ಅಡಿಗೆ ಪಾಡ್ದಪ್ಪ ಸಾಲಡ್ ಬಂತೆ ಹೃದಯ ಮೂಲಿಗೆ ನಲ್ಪುನಲ್ಲದನಮ್ಮ ಮೂಲು ಮುಳ್ಳೆ ಉಳ್ಳಾಡೆ ಬೈಪಾಸ್ ಉಂಡ ತುಕ್ಕೋಟು ಸಾಲಡ್ ಪಣ್ತೇರೆ ಹೃದಯ ಒಂಜೆ ಶ್ವಾಸಕೋಶ ರಡ್ಡಂದು ಅಲ್ಲಿಗೆ ರಡ್ರ ಹೃದಯ ತೋಜೊಂದು ನಮ್ಮ ಇಂಕೊಂಜಿ ಬಳಕ್ಕೆ ಒಂಜಿ ಎಡಕ್ಕೆ ಬೊಕ ಶಾಲೆ ಟೀಚರ್ ಬಂತಾರೆ ಎಷ್ಟೇ ಇರಲಿ ಮಕ್ಕಳೇ ನಿಮ್ಮ ಹೃದಯ ನಿಮ್ಮ ಮುಷ್ಟಿ ಎಷ್ಟೇ ದೊಡ್ಡದಿರುವುದೊಂದು ಆ ಹೃದಯ ತಾರಮಾರ ಬಾತು ಸಂಸ್ಕಾರ ಬರುವುದು ಸಂಸ್ಕಾರ ಬರುವುದು ನಮ್ಮ ಅಪ್ಪಮ್ಮ ಈತ ನಿರ್ಧಾರ ಮಲ್ಪೋಡು ಎನ್ನ ಬಾಲ ಸ್ಟೇಜ್ ಡೊಂಜಿ ಕಾರ್ಯಕ್ರಮ ಕೊರೊಂದಾಂಡ ಐತ ಸಂಪ್ರದಾಯ ಐಟ ಬಾಲೆ ಮಲ್ತನ ಸಾಧನೆ ಪಾಡ್ನಂಚಿನ ಡ್ರೆಸ್ ಉಪಯೋಗ ಮಲ್ತನಂಚಿನ ಪದ್ಯ ದೇನು ಈದೇನು ತೂದು ಪ್ರೇಕ್ಷಕರ ಗೌರವರು ಚಪ್ಪಾಳೆ ಬಿಟ್ಟುದು ಸ್ಟೇಜ್ ಹಿಡಿದು ತಿರ್ತು ಜತ್ತ ನಡೆದಬೇಕ ಆಲೇನ್ ಲಾಲ್ನ ಅಪ್ಪಮ್ಮನ ಲಾಲ್ನ ಧರ್ಮನ್ಲ ಗೌರವಡ ತೂಪಣಂಚಿನ ಕಾರ್ಯಕ್ರಮ ಇನ್ನ ಇಲ್ಲದ ಜೋಕುಲ್ದ ಮಲ್ಪ ಬೆತ್ತಂದೆ ಆರೆ ಬತ್ತಲ್ಲೇ ಡ್ರೆಸ್ ಪಾಡ್ದು ಬೊಡ್ಚಾಂದನ ಅರ್ಥಾವಂದನ ಪದ್ಯಲಿಗೆ ನಲಿಪಾದು ಅಂಗ ಪ್ರದರ್ಶನನೇ ಎನ್ನ ಕಲಾ ಪ್ರದರ್ಶನ ಅಂದ ಜೋಕುಲ್ನ ಮಂಡೆಡ್ ಗುಳ್ಳು ಲೆಕ್ಕ ಮಲ್ತದು ಕಡೆಕ್ ದಾಣಕ್ಕೆ ದಾಣೆ ಆದ ಜೀವನ ದೆತ್ತೋನ್ ಹಿಡ್ದು ಅಂಚಿನ ಕಾರ್ಯಕ್ರಮ ಎನ್ನ ಜೋಕುಲ್ದ ಮಲ್ಪಾವುಜಿ ಪನ್ಪುನ ತೀರ್ಮಾನಗ ಅಪ್ಪೆಮ್ಮೆ ಏಪ ಬರ್ಪ 50% ಸಂಸ್ಕಾರ ಜೋಕ್ಲೆಗೆ ಬತ್ತದ ಆಂಡೊಂದಿಗೆ ತನ್ನಾತಿಗೆ ಬರ್ಪುಚಿ ನಾನವರಿ ಚೀ ತೂ ಒಂದು ಬೊಟ್ಟು ತೋಜಿ ಪಾಣಂಚಿನ ಕಾರ್ಯಕ್ರಮ ನಮ್ಮ ದಾಯ ವೇದಿಕೆ ಮಲ್ಪೋಡು ಐಕ್ಯ ಮುಲ್ಪ ತುಳುನಾಡದ ಕಲೆಕ್ಲೆಗೆ ಆತು ಬೆಲೆ ಬತ್ತಿನ ಯಕ್ಷಗಾನವು ಓಟಿ ಓಡಿ ಬೋಂಡಲ ಯಕ್ಷಗಾನನು ತೂಪೇರು ಯಕ್ಷಗಾನನು ಕೇಳಿ ಬೇರೆ ಬೆಲೆಗೆಲ್ಲ ಬೊಟ್ಟದ್ದು ಬೋಂಡಿತ್ತೆ ಶ್ರೀ ಗುರುಗಣಾಧಿಪತಯೇ ನಮಃ. ಗಜಮುಖದ ಬಗೆ ಗಣಪಗೆ ಚೆಲ್ವ ತ್ರಿಜಗ ವಂದಿತನಿಗಾರತಿ ಎತ್ತಿರೆ ಆರತಿ ಬೆಳಗಿದೆ. ಗಜಮುಖದ ಬಗೆ ಗಣಪಗೆ ಸುಂದರಾಂಗ ಸುಕಲಾನ್ವಿತ ಶುಭ ಚರಣ ಕಟಿಶೋಭಿತ ವ್ಯಾಲಸು ವಂದನಾಬ್ಜ ಶತಕೋಟಿ ಸದೃಶ ಕಿರಣ ಸದೃಶ ಕಿರಣ ಸದೃಶ ಕಿರಣ. ಸುಂದರಾಂಗ ಸುಕಲಾನ್ವಿತ ಶುಭ ಚರಣ ಕಟಿಶೋಭಿತ ವ್ಯಾಲಸು ಮದನಾಬ್ಜ ಶತಕೋಟಿ ಸದೃಶ ಕಿರಣ ಸದೃಶ ಕಿರಣ ಸದೃಶ ಕಿರಣ. ಚಂದನಾಂಗ ಚರ್ಚಿತ ಸುಮನೋಹರ ಚಂದನಾಂಗ ಚರ್ಚಿತ ಸುಮನೋಹರ ಮಂದಹಾಸ ಮಹಿಮಾ ಬುದ್ಧಿ ಶುಭಕರ. ಚಂದನಾಂಗ ಚರ್ಚಿತ ಸುಮನೋಹರ ಮಂದಹಾಸ ಮಹಿಮಾ ಬುದ್ಧಿ ಶುಭಕರ. ಚಂದನಾಂಗ ಚರ್ಚಿತ ಸುಮನೋಹರ ಮಂದಹಾಸ ಮಹಿಮಾ ಬುದ್ಧಿ ಶುಭಕರ. ವಾರಣ ವದನ ತ್ರೈಲೋಕ್ಯ ಸುಮೋಹನ ವಾರಣ ವದನ ವಾರಣಾಸ್ಯ ವರದಾಯಕ ಸನ್ನುತ ನಾರದಾದಿ ಮುನಿ ವಂದಿತ ಪದಯುಗ. ವಾರಣಾಸ್ಯ ವರದಾಯಕ ಸನ್ನುತ ನಾರದಾದಿ ಮುನಿ ವಂದಿತ ಪದಯುಗ. ವಾರಣಾವದನ ನನ್ನ ಏರ್ನ ಮಿತ್ತಲ ವಿಶ್ವಾಸ ಬರಿದು ಬೋಧಿಜಿನಂಕೆ ದಯಪಂಡರು ಒಂಜೇ ಒಂಜಿ ಪಾತ್ರದ ಮಿತ್ತು ವಿಶ್ವಾಸ ಪುಣಿ. ಪರಿತ್ರಾಣಾಯ ಸಾಧೂನಾಂ ವಿನಾಶಾಯ ಚ ದುಷ್ಕೃತಾಂ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ. ಸತ್ಯ. ಏಪ ಕಲಿಯುಗಟ್ಟು ಧರ್ಮ ಅಧರ್ಮದ ಸಾಧ್ಯತೆ ಜಾಸ್ತಿ ಬೋಂದುಂಡ. ಅಪಗ ಧರ್ಮ ಬುಡ್ದು ಸಾಂಸಾರಿಕ ಜೀವನ ನಡತೊಂದುಂಡ. ಧರ್ಮ ಬುಡ್ದು ದುಡ್ಡುದ ಮರಲೆ ಜಾಸ್ತಿ ಆದ ಭಂಗ ಕೊರೊಂದುಲ್ಲೇರ. ಅಪಗ ಧರ್ಮದ ಸಾಧಿ ತೋಜಿಪಾಯರ ಯಾನ ಅವತಾರ ಮಲ್ತೊಂದು ಬರ್ಪೆ. ಶ್ರೀಕೃಷ್ಣನ ಪಾತೆರ ಬರಂದೆ ಕುಲ್ಲುವೇನು ಬರೋಡೆತ್ತ. ಓ ಶ್ರೀಕೃಷ್ಣ ಪರಮಾತ್ಮ ಕರಿಣ ಮಾರ್ಚ್ 14 ಬಂದಾಯನ ಶಾಲೆ ನನಲಾ ಸುರುವ ಒಂದಿಜ್ಜತ್ತ. ಹೇ ಮಹಾವಿಷ್ಣು ನನಲಾದಾಯ ಅವತಾರ ಮಲ್ತೊಂದು ಬರೋಂದಿಜ್ಜ. ಜೀವನ ಕಟ್ಟುನೊಡಂಚಿನ ಜವಣೇರು ಡ್ರಗ್ಸ್ ಗಾಂಜಾದಂಚಿನ ದುರ್ವ್ಯಸನಕ್ಕೆ ಬೋದು. ಪ್ರೀತಿ ಪ್ರೇಮ ಬಣ್ಪುಣಂಚಿನ ವಿಷಯಡು ಎಲ್ಲೆಲ್ಲ ಜೋಕುಲು ಆತ್ಮಹತ್ಯದ ಸಾಧಿನಾಡೊಂದುಲ್ಲೆರತ್ತ. ಈ ಪೊತ್ತುಡ್ಲ ಈ ಬರ್ಪು ನನಲಾ ಅವತಾರ ಮಲ್ತೊಂದು ಬರ್ಪು ಜನ. ನಂಕ ದೇಹ ಸೌಂದರ್ಯ ಕೊರ್ನೆ ಎಂಕಲ್ನ ಅಪ್ಪೆ ಅಮ್ಮೆ ಬೊಕ್ಕ ದೇವೇರಿ ಬುಕ್ಗೆ ಫೇಸ್ ಮಲ್ಪುಣ ಪ್ರಾಯಡು ಫೇಸ್ಬುಕ್ ಡೇ ಜಾಸ್ತಿ ಇತ್ತದು. ಎಂಕಲ್ನ ಫೋಟೋಕ್ಲೇನ ಬೇತೆ ಬೇತೆ ನಮ್ಮನಿಡು ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಔಟ್ ಒಂದು ಅಪ್ಲೋಡ್ ಮಲ್ತದು. ಏರೇರೋ ಲೈಕ್ ಮಲ್ಪಡು ಮಣ್ಪಣಂಚಿನ ಆಸೆಡು ನಮ್ಮ ಯುವ ಸಮೂಹ ಪೋಪುಂಡುಂಡ. ನನಲ ಈ ಅವತಾರ ಮಲ್ತೊಂದು ಪೋಪು ಓನುಲ್ಲ ಪರಮಾತ್ಮ ಬರ್ಪೆಗೆತ್ತ ದೇವಿ ಬರೋಡೆತ್ತ ಅಂಚನೆ ಲೆಪ್ಪಡತ್ತ ನಮ್ಮ ಆಹಾ ನಾನು ಬರ್ಪೆ ಬಣ್ಪುಡಂಚಿನ ಸೂಚನೆ ದಿಕ್ಕಿಂಡು ಸಂತೋಷದ ವಿಚಾರ ಅವಾಗ ನಮ ಲೆಪ್ಪೊಡತ್ತ ಭಕ್ತಿಡಿ ಪ್ರೀತಿಡಿ ಲೆತ್ತಿನ ಬೆಲಿತೊಂದು ಬರ್ಪೆಗೆ ಬಣ್ಣಗ ಒರಿ ಬರ್ವೇನಾ ನನ್ನ ಭಕ್ತ ಸಮೂಹನು ಸೇರೊಂದು ಬರ್ಪೆಗೆ ಒಂಜಿ ಗ್ರಾಮ ಪಂಚಾಯತ್ ಮೆಂಬರ್ ಬಣ್ಣಗ ಇರುವ ಜನ ಬರ್ಪೇರ ಅವತಾರ ಬಣ್ಣಗ ಏತು ಜನ ಸಾಕ್ಷಾತ್ ಭಗವಂತನೇ ಭೂಮಿಗೆ ಅವತರಣ ಆದಾಗ ರಾಧೆನ ಬಿಡುದು ಬರುವೇನ ಖಂಡಿತ ಗೋಪಿಕಾ ಸ್ತ್ರೀಯರನ್ನು ಬರೋಣೆತ್ತ ಬತ್ತದು ಬತ್ತದು ಶ್ರೀ ವಿಷ್ಣು ಎಂಕಲ್ನ ಪ್ರಾರ್ಥನೆ ಆನಗನೆ ಹಾ ಏಪ ಬರ್ಪೆ ಬಣ್ಪುಣಂಚಿನ ಅಭಯನ ಕೊರಿಯನ ಹಾ ಬಲ ದೇವರೇ ಬಲ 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 ಬಂದ ಹಿಮಾಲಯ ಸಾಲು ಪ್ರದೇಶಕ್ಕೆ ಸುಂದರಿಯರ ಸುಖ ಮೇಳದಲ್ಲಿ ಬಂದ ಹಿಮಾಲಯ ಸಾಲು ಪ್ರದೇಶಕ್ಕೆ ಸುಂದರಿಯರ ಸುಖ ಮೇಳದಲ್ಲಿ ಅಂದದ ಚಂದನ ದಂತವ ನಾಚಿಸಿ ಅಂದದ ಚಂದನ ದಂತವ ನಾಚಿಸಿ ನಿಂತ ಕೋಟೆ ಕಾರಿನ ಮಂದಿರದಿ ಅಂದದ ಚಂದನ ದಂತವ ನಾಚಿಸಿ ಅಂದದ ಚಂದನ ದಂತವ ನಾಚಿಸಿ ನಿಂತ ಕೋಟೆಗಾರಿನ ವಿಷ್ಣು ಮಂದಿರದಿ ಬಂದ ಹಿಮಾಲಯ ಸಾಲು ಪ್ರದೇಶಕ್ಕೆ ಸುಂದರಿಯರ ಸುಖ ಮೇಳದಲ್ಲಿ ಆ ಆ, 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 ಆ. ಅಂಚಿನ ಅದ್ಭುತವಾದ ಅಂಚಿನ ಕಲೆ ಯಕ್ಷಗಾನ ಕಲೆ ಅದಕ್ಕೋಸ್ಕರ ಮುಲ್ಪದಾಗ್ಲಿಗೆ ಯಕ್ಷಗಾನವನ್ನು ಇಂಟ್ರೆಸ್ಟ್ ಇದ್ಯಾ ಮುರುಕುದು ಅದು ಮುರ್ಕುದು ಪೋತೇರ ಇರ್ನ ಸ್ವರೂಪ ನಾಲು ಜನ ಜವಣರು ಪೊರ್ಲುಡೆ ಚಪ್ಪಾಳೆ ಬಾಂಡಲ ಹಾ ಕೆಲವು ಪೊಣ್ಣುಲ್ಲ ಪೊಂಜನಕಲ್ಲ ಕೈ ಕಟ್ಟದ ಪ್ರತಿಭಟನೆ ಮಲ್ಪುಣ ಉದ್ದೇಶ ಮಂಡಲ ದಾದ ಭಾರಿ ವಿಚಿತ್ರದ ಪಾತ್ರ ಇರ್ನ ಈ ಸಂದರ್ಭಡು ಪ್ರತಿಭಟನೆದ ಪಾತ್ರ ಬನ್ನೊಂದಿಲ್ಲ ಅದೇ ಬೇಜಾರಾದಿಪ್ಪ ತಾಯಿಗಪ್ಪ ಪೊಂಜನಕ್ಲಿಗೆ ಬೇಜಾರದಾಯಕ ಅಂಡಂದು ಈತು ಬೇಗ ಗೊತ್ತಾಪುಂಡ ಈತು ಪೂರ ಬಂಗ ಉಂಡಣ್ಣ ವಿಷಯ ಅವಲ ಕೊರೋನಾ ವರ್ಪುಣೊಂದು ಸುರೂಕು ಗೊತ್ತಾಯಿನ ನಮ್ಮ ಪೊಣ್ಣುಲೆಗತ್ತ ಛೇ ಭಾರಿ ಸೋಜಿಗಾಪಣಿ ಇರ್ನ ಪಾತ್ರಕ್ಕೆ ಎನ್ನಾಗ ಏರೆಗಳ ಗೊತ್ತಾತೀಶ್ ಪಂಡ ಅಕ್ಲೆಗೆ ದುಂಬೆ ಗೊತ್ತಾಂಡು ಗೊತ್ತಿತ್ತನು ಗೊತ್ತಿತ್ತನು ಎಂಚಪ್ಪ ಕೊರೋನಾ ಬರ್ಕೊಂಡು ಹಾ ಐಕ ಅಮೃತವಳ್ಳಿ ಯಾವ್ಜಿ ಕಷಾಯ ಅಲ್ಪರೆ ಹಾ ಮರ್ದು ನಾಟುಜಿ ಒಕ್ಕ ವ್ಯಾಕ್ಸಿನ್ ನಾಡ್ದು ಬತ್ತದಾಪುಂಡು ಓಹೋ ವ್ಯಾಕ್ಸಿನ್ ಕೊರಿಯರ ಬರ್ಪೇರಿ ಹಾ ವ್ಯಾಕ್ಸಿನ್ ಬೊಡ್ಚಿ ಬಣ್ಣಿರ ಬಲ್ಲಿ ಅಲ್ಲಿ ವ್ಯಾಕ್ಸಿನ್ ದೆತೊಂಡಿರ ತಯಾರಾದಿಪ್ಪೊಡೊಂದು ಡ್ರೆಸ್ ಡೀತು ಕಟ್ಟು ಮಲ್ತೊಂತೆ ಓಹೋ ಆ ಫ್ಯಾಷನ್ ಬಣ್ಣಗಣಿ ಆಲೋಚನೆ ಮಲ್ತೇನ ವ್ಯಾಕ್ಸಿನ್ ಬರ್ಪುಂಡು ಈ ಸರ್ ಓಹೋ ಮುಂದಾಲೋಚನೆ ಮುಂದಾಲೋಚನೆ ಒಳ್ಳ ಪೊಕ್ಕಡೆ ಬಣ್ಣಿಯರಾಗಲಿ ನಾವು ನಿಜವಾದ ಮೂಲು ಈತು ಕಟ್ಟು ಮಲ್ತೊಂತೆ ಐಕೇತೆ ಬೊಕ್ಕ ಸರಿ ಹಾಂ ಆಣುಲು ಪ್ರಯತ್ನ ಮಲ್ತೇರಣ್ಣ ವಾಯ್ಚಿ ಅವು ಅರ್ಧ ಪ್ಯಾಂಟ್ ಪಾಡ್ದು ಪೂ ಅಂತ ಎರಿಗಿಚ ಅವು ಡಾಕ್ಟ್ರ್ ಬಂಡೇರು ಕುತ್ತುನ ಹಿಡ್ದು ತಿರ್ತು ಇತ್ತ ಒಯ್ತು ಮಿತ್ತು ಕಟ್ಟದು ತಿರ್ತಿಡ್ದು ಗ್ಯಾಪ್ ಬಿಡೋಂದಿಲ್ಲ ನಾನು ನೆಕ್ಸ್ಟ್ ವ್ಯಾಕ್ಸಿನ್ ಆಟಿಗೆ ಬರ್ಪುನ ಅಂತ ಅಂಚಾದ ಪಂಜನಗಳಿಗೆ ಬೇಜಾರ ಇರಬಲ್ಲಿ ಬಲ್ಲಿ ಮೂಳುದಾಯ ಬೇಜಾರ ಅನ್ನೋದು ಇಂಕ್ ಗೊತ್ತಾ ಬೇಜಾರ ಆಂಡದ ಬಂದ್ಪಾರು ದಾಯೆಲ್ಲ ಗೊತ್ತ ಅಂಡೀರಿಗೆ ಇಂಕ್ ಗೊತ್ತಾ ದಾದಾ ಹುಡುಗೆ ಶ್ರೀಕೃಷ್ಣನ ಮಲೆತ್ತ ಲೆತ್ತ ರಾಧೆನಲ್ಲ ಗೋಪಿಕಾ ಸ್ತ್ರೀಯರನ್ನ ಸುದ್ದಿಗೆ ಪೋಯನ ಓಹೋ ನಗಣ್ಯ ಮೊದಲೇ ಕಾಂಡದ ಬಂದ್ಪೇರ ಸಮಾನತೆ ಸಂವಿಧಾನೊಡೆ ಇಪ್ಪುನಗ ನಮ್ಮ ಆಟೋಡು ದಾಯದೋಯಿ ಪಾಯ್ಯ ಲೆಪ್ಪೊಡಿತ್ತಲಿ ಪ್ರಮಾದ ಪೂರೆಟ್ಲ ಸಮಾನತೆ ಐತಿ ಸತ್ಯ ದುಂಬು ಡ್ರಗ್ಸ್ ಗಾಂಜಾ ತಂದು ಆಂಜನಕ್ಲು ಮಾತ್ರ ಅತ್ತ ಜೈಲಿಗೆ ಹೋಗ್ತೀನಿ ಇತ್ತೆ ಬೊಕ್ಕ ಸಂಜನ ರಾಗಿಣಿ ಪೂರ ಆಂಜನಕ್ಲ ಸಮಾನತೆ ಅಂತ ಪತ್ಪರಿ ಊರೆಟ್ಲ ಸಮಾನತೆ ಪುಣಗ ಒಂಜನಕ್ಲಿಗೆ ಬೇಜಾರ ಬಲ್ಲಿ ಹೌದು ಯತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ವಾ ಇಲ್ಲಲ್ಲ ಬೊಂಜನಕಲೆ ತೆಲಿತೊಂದು ನಲಿತೊಂದು ಇಪ್ಪುವೇರ ಅವಳು ದೇವತೆಲು ಇಪ್ಪುವ ದೇವಲೋಕನೇ ನಿರ್ಮಾಣ ಆಪುಂಡು ಐಕಿಲ್ಲಲ್ಲ ಬೊಂಜನಕಲ್ನ ಕಣ್ಣ ನೀರು ಬಾಡ್ಪಾವಡ್ಚಿ ಬಲ್ಲಿ ಕಂಡನಿ ಪಕ್ಕಡೆ ನಿರ್ದು ಬಡದಿ ಕಣ್ಣೀರು ಬಾಡ್ಲೆಕ್ಕ ಮಲ್ಪೆರವಲ್ಲಿ ಬಲ್ಯಪ್ಪ ಬಲ್ಲಿ ಅಜ್ಜರ ಪಕ್ಕಡೆ ಕಿರಿಕಿರಿ ಮಲ್ತದ ಅಜ್ಜಿ ಗುಲ್ಪಲೆಕ್ಕ ಮಲ್ಪೆರವಲ್ಲಿ ಬಲ್ಲಿ ಮೆಗ್ಗಿ ಅಕ್ಕಗೆ ನೆರಿಯರವಲ್ಲಿ ಬಲ್ಯಪ್ಪ ಬಲ್ಲಿ ಅಕ್ಕ ಅಣ್ಣೆ ಮೆಗದಿಗೆ ನೆರಿಯರವಲ್ಲಿ ಅವುಲ ಬಲ್ಲಿ ಅವು ಬಲ್ಯ ಅಲ್ಲ ಇತ್ತೆ ಕಮ್ಮಿ ಆತದ ಅಂಚೆ ಜೀತೆ ಅಣ್ಣೆ ಬಣ್ಣಗ ಇತ್ತೆ ಪುರ ಕಮ್ಮಿ ಆತನಣ್ಣ ತುಂಬ ಅಣ್ಣೆ ಬತ್ತಂಡ ವಾ ಗೌರವ ಅಣ್ಣೆ ಬತ್ತಿ ಅಣ್ಣೆ ಬತ್ತಿ ಅಣ್ಣೆ ಬತ್ತಿ ಮಲ್ಲಣ್ಣ ಈ ಎದುರುಂತಣ್ಣ ಮಲ್ಲಣ್ಣ ಪ್ರಸಾದ ದಿತೊಂಡು ಮಲ್ಲಣ್ಣ ಅಕ್ಕ ಬತ್ತಲ್ಲ ಅಕ್ಕ ಬತ್ತಲ್ಲ ಅಕ್ಕ ಬತ್ತಲ್ಲ ಇತ್ತೆ ಅಣ್ಣೆ ಬತ್ತ ಮೆಗದಿಗೆ ನೆರುಪುಣಿ ಇಂಜಿನ ಮುಕ್ಕಾಲು ಗಂಟೆ ಅಂದ್ರೆ ನಿನ್ನ ಬಾರಿ ವಾಟ್ಸಪ್ ಚಾಟ ಒಂದು ಇಂಜಿನ ಏರ್ನೊಟ್ಟಿಗೆ ಆತ ಪಾತಿರ್ನ ಇಂಜಿನ ಇಂಜಿನ ಮೆಸೇಜ್ ಮಲ್ಪುಣಿ ಇತ್ತೆ ಲಾಸ್ಟ್ ಒಂಜಿ ಬಚ್ಚಂಗಾಯಿ ತಿಂದದ್ದು ಒಂಜಿ ತುಂಡು ಬಚ್ಚಂಗಾಯಿ ಮೂಳ್ದಿದ್ದು ಒಂಜಿ ಮೆಸೇಜ್ ಕಡಪುಡಿ ಆತ ಏನ ಆತನ ಮೆಗ್ದಿ ಪನ್ಪುಣಿ ನಿನ್ನ ಪನೋಡ ನಿನ್ನ ಪನೋಡ ರಕ್ಷಿತನ ಪುದರ್ ರತ್ನಾಕರ ಅಂತ ಮಲ್ತದಾತ ಗೊತ್ತಿಜಿಂದಿರತ್ತಾನ ಏನ್ ಒಂಜಿ ಬಚ್ಚಂಗಾಯಿ ಕಡಪುಡು ನೀ ಮೋನೆ ಇಡಿ ಬಚ್ಚಂಗಾಯಿ ಕಡಪುಡು ಬಾ ಎಂಕ್ ಪನ್ಪಡ ಆತನ ಅಣ್ಣೆ ಅನ್ಪಿ ಅಂಚಲ್ಲ ಬಂಡಿ పొడుదిచ్చి ಗುಟ್ಟು ಗುಟ್ಟುಡು ಜೀವನకు ತೊಂದರೆ ಆಯ್ತು ಪೆಟ್ಟಾಯಿ ಅಪ್ಪ ಅಮ್ಮಗ ಪೆಟ್ಟಾಯ್ತು ಸತ್ಯ ಐಕೋಸ್ಕರ ಪೊಂಜನಕಲು ಬೇಜಾರಾಯರ ಬಲ್ಲಿ ಹೌದು ಅಪಗ ಇಂಚಿತ್ತನ ಒಂಜಿ ಪೊನ್ನ ಪೊಂಜನಕಲ ಕಣ್ಣನೀರು ಪಾಡಂದನೇ ಇಲ್ಲು ಕಳಿಯು ಕೊಟ್ಟು ಉಂಡು ಅಂಡ ಉಂಡು ನಾಡ ಪೊಂಜನಕಲ ಕಣ್ಣು ಕ್ಲೀನ್ ಆಪುಣ ಇಂಚ ಸಮಸ್ಯೆ ಅಂದತ್ತ ದೇವಿಯರು ಪಂಡಿರು ಕಣ್ಣದ ಡಾಕ್ಟರ್ ನಕಲು ಕಂಡವಟೆ ಬೋಡಾಪುಂಡು ಪೊಂಜನಕಲಿಗೆ ರಡ್ಡ ಅವಕಾಶ ಕೊರಿಯೆ ವರಪ್ರಸಾದ ಕೊರಿಯರು ದೇವೇರಿ ವರ ರಡ್ ಸರ್ತಿ ರಡ್ಡು ರಡ್ಡು ಸರ್ತಿ ಪ್ರಸಾದ ಸುವರ್ಣಾವಕಾಶ ಕೊರಿಯರು ಕೊರಿಯರಪ್ಪ ಒಯ್ಯಿನ ಒಂಜಿ ನೀರುಳ್ಳಿ ಕೊಯ್ನಾಗ ಬೊಕ್ಕ ಒಂಜಿ ಧಾರಾವಾಹಿ ಡೇರಂಡ ಸೈನಾಗ ದೃಷ್ಟಿ ಶುಭ್ರ ಅರ್ಜೆಂಟ್ ಅರ್ಜೆಂಟ್ ಮೀದು ಬರ್ಪುಣಿ ಸೈತಾಳ ಭೂತಾಯಿ ಕಾಯಿ ಪೊಡ್ಚಿ ಪೂಜಿ ಕಣ್ಣು ಕ್ಲೀನ್ ಆಯ್ರೆ ಓಹೋ ವ್ಯವಸ್ಥೆ ಐಕೋಸ್ಕರ ಮುಲ್ಪ ಒಂಜನಕ್ಲೆ ಒಂಜಿ ಸಂದೇಶ ಕೊರಡು ದಯಮಲ್ತದ ನಿಕ್ಲ ಜೋಕ್ಲೆಗೆ ಲೆಕ್ಕ ಹೊಡೆದು ಜಾಸ್ತಿ ಜಂಕ್ ಫುಡ್ ಕೊರಡ್ಚಿ ಎಲ್ಲ ನಮ್ಮ ಜೋಕ್ಲೆಗೆ ಮಾರ್ಕೆಟ್ ಉಂಡು ಮೋನೆ ಸೋಕುಂಡು ಇಜಿಂದ ಹೊರಕ್ಕೆ ಸೋಕಾಣಲ ಮಲ್ಪೊಲಿ ಲಿವರ್ ಸರಿ ಇಜಿಂದ ದಾನೆ ಮಲ್ಪೋರು ಇತ್ತೆ ಖಾಲಿ ಜಾತಕ ಜಾತಕ ತೂದು ಮದ್ಮೆ ಆಪುಣ ದಿನ ಬರೊಂದುಂಡು ನನ್ನ ಮೆಡಿಕಲ್ ರಿಪೋರ್ಟ್ ತೂದು ಮದ್ಮೆ ಆಪುಣ ದಿನ ಬರ್ಪುಣೆಕ್ಕು ದುಂಬು 10 ವರ್ಷ ಪೋವಾಡು ಅವು ಎಂಕಲ್ ಪಣ್ಣ ಸ್ಕ್ಯಾನಿಂಗ್ ಸೆಂಟರ್ ಡೆ ಆವಡು ಸ್ಕ್ಯಾನಿಂಗ್ ಇಂದು ಪೊಣ್ಣ ಕೊಡಿದಾಕ್ಲು ಬಣ್ಣ ಹಣ ಕೊಡಿದಾಕ್ಲು ಅವು ಅಪಗಾಕ ಎಂಕಲ್ ನಲ್ಲ ಡಾಕ್ಟರ್ ಕಾಲ ಬರು ಆಲೋಚನೆ ಮಲ್ಪಲೆ ಬಂದುಲೆ ಮಾರ್ಕ್ ಮೋಣದ ಸೋಕು ಮಾತ್ರ ಮುಖ್ಯ ಅತ್ತ ಆರೋಗ್ಯ ಭಾರಿ ಮುಖ್ಯ ಲೆಕ್ಕೊಡ್ದು ಜಾಸ್ತಿ ಜಂಕ್ ಫುಡ್ ಕೊರಡ್ಚಿ ಪ್ರತಿಯೊಂಜಕ್ಲ chemical mix chemical mix ಎಲ್ಲಿ ಅಪ್ಪಣಗ ಜೋಕ್ಲಕ್ಕೆ ಪ್ಯಾಕೆಟ್ ಪಾಕೆಟ್ ಮನಿ ಕೊರ್ನಾಗ ಆಲೋಚನೆ ಮಲ್ಪಲೆ ಆ ಪ್ಯಾಕೆಟ್ದ ಡೂಪ್ಲಿಕೇಟ್ ಫುಡ್ಡುಲೇನು ಬಜ್ಜಿ ಬಂಜಿಗೆ ತಿನ್ನೊಂದು ಬತ್ತಿರ್ನಾಂಡ ಕತೆ ಎಂಚಾವು ಎಕ್ಕಿದ ಐತಾಳೊಂಜಿ ಅರಿತ ವಸ್ತು ಫಸ್ಟ್ಗೆ ಕೊರ್ದು ಬೊಕ್ಕ ಇನ್ನು ಕೊರ್ನಲ್ಲ ತೊಂದರೆಜ್ಜಿ ಐಕೆ ಗಾಯಬಂಡ ಮುರಾಣಿ ನಮ್ಮನ್ನು ಕಾತನ ರೋಗ ನಿರೋಧಕ ಶಕ್ತಿ ಮಾತ್ರ ಬೇತೆ ಊಲ ಕಾತೀಜಿ ಹೆಚ್ಚ ಜಂಕ್ ಫುಡ್ ಕೊರಡ್ಚಿ ಆವ ಇಂಜಿನ ಉಂಡ ತೇಂಜಿನ ಸೇವಪುರಿ ಹಾಲ್ಪುರಿ ದಹಿಪುರಿ ಪಾನಿಪುರಿ ಮಸಾಲ ಪುರಿ ಮಿಜಿಲ ಪುರಿ ಎಜ್ಜಿನ ಮಿಜಿಲ ಪುರಿ ಬಾಯಿಡೆ ಬರ್ಕೊಂಡ ಪುರಿ ಮಾತ್ರ ಮಾಡ್ತಾರೆ ಅಜಿ ತಿಂಗಳ ಅಂಡ ಮಾತ್ರ ನಂದೆ ಆ ಲಾಯ್ತು ಲಾಯ್ತು ತಬಲ ಕೊಟ್ಟನಾಗ ಅಂದಾಜ ಅಂಟಿ ಆಯ್ತ ದಿನೋಡ್ಚಿ ಬಂಡೆ ಹೆಚ್ಚ ಅದಕ್ಕೋಸ್ಕರ ದಯಮಲ್ತದ ಜಂಕ ಬಿಟ್ಟು ಹೆಚ್ಚ ಗೊರಡ್ಚಿ ಆಯ್ತ ಬದಲಿಗೆ ಗೊರ್ಲೆ ಒಯ್ನಿ ಒಯ್ನು ಗೊರ್ಲೆ ಮೆಗಲಿ ಏರಗೆ ಗಾತೋದಿತ್ತೀರ ಐನೇ ಗೊರ್ಲೆ ಓಹೋ ಮೊಸರತೆ ಕೊಳ್ಳಿರವಾಗ ಮಾನಿನಿಯರು ಮೊಸರತೆ ಕೊಳ್ಳಿರವ್ವ ಅವ್ವ ತೆಗೊಳ್ಳಿದವ್ವ. ಪಶುಗಳಲ್ಲಿ ಕರೆದ ಹಾಲಿಗೆ, ಪಶುಗಳಲ್ಲಿ ಕರೆದ ಹಾಲಿಗೆ ಹೆಪ್ಪನಿಕ್ಕಿದ ಅಚ್ಚ ಹೊಸಕೆನೆ. ಪಶುಗಳಲ್ಲಿ ಕರೆದ ಹಾಲಿಗೆ ಹೆಪ್ಪನಿಕ್ಕಿದ ಅಚ್ಚ ಹೊಸಗೆನೆ ಮೊಸರ ಐಕೋಸ್ಕರ ಬಂದುಲೆ ಎಡ್ಡೆ ಕಲೆ ಆಪುನಾಡಿ ಜೋಗ್ಲೆಲ್ಲೆ ದೊಂಬೋಲೆ. ನನ್ನ ಒಂಜಿ ಸಮಾಜಡು ಭಾರೀ ಮಲ್ಲ ತೊಂದರೆಗೆ ಒಳಗಾಪುಣಂಚಿನ ಕ್ಷೇತ್ರವು ಒಂದು ಪಂಡ ಯುವ ಜನತದ ಪ್ರೀತಿ ಪ್ರೇಮ ಪಣ್ಪುಣಂಚಿನ ಭ್ರಮೆ. ಪ್ರೀತಿ ಪ್ರೇಮ ಪಣ್ಪುಣ ವಿವಾಹಕ್ಕೆ ತಿರುಗಿದು ವಾವ ನಮನೆದ ಮದುಮೇಲೂ ಶುರುವಾತ ಗೊತ್ತುಂಡೆ. ವಿವಾಹ ಪಣ್ಪುಣಕ್ಕೆ ಎಂಚಿನ ಅರ್ಥ ಇತ್ತಂದು ವಾವ ನಮನುಡ ವೈತೆ ಅಂಚಿಂಚ ಒಂದುಂಡು ಆ ಮದುವೆ ಬಂಡ ಎಂಚಿನ. ಮದುವೆ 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 ಮಧುರ ಭಯಂಕರ ಪದವೇ. ಮದುವೆ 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 ಮಧುರ ಭಯಂಕರ ಪದವೇ. ಕೆಲವರ ಪಾಲಿಗೆ ಸ್ವರ್ಗದ ಕದವೇ, ನರಕ ಹಲವರಿಗೆ ಇದುವೇ. ಮದುವೆ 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 ಮಧುರ ಭಯಂಕರ ಪದವೇ. ಮದುವೆ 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 ಮಧುರ ಭಯಂಕರ ಪದವೇ. ಕೆಲವು ಪ್ರೇಮಿಗಳ ಪಾಲಿಗೆ ಇಲ್ಲ ಮದುವೆಯ ಲಕ್ಕು, ಶೋಕ ಗೀತೆಗಳ ಹಾಡಲು ಮಾತ್ರ ಅವರು ಲಾಯಕ್ಕು. ಕೆಲವು ಪ್ರೇಮಿಗಳ ಪಾಲಿಗೆ ಇಲ್ಲ ಮದುವೆಯ ಲಕ್ಕು, ಶೋಕ ಗೀತೆಗಳ ಹಾಡಲು ಮಾತ್ರ ಅವರು ಲಾಯಕ್ಕು. ಇನ್ನು ಕೆಲವರಿಗೆ ಮದುವೆ ಹಿರಿಯರು ಹಾಕಿದ ಗಂಟು, ಇನ್ನು ಕೆಲವರಿಗೆ ಮದುವೆ ಹಿರಿಯರು ಹಾಕಿದ ಗಂಟು. ಅಲ್ಲಿ ಎಲ್ಲವೂ ಉಂಟು, ಅಲ್ಲಿ ಎಲ್ಲವೂ ಉಂಟು, ಪ್ರೀತಿ ಒಂದೇ ಆಬ್ಸೆಂಟು. ಮದುವೆ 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 ಮಧುರ ಭಯಂಕರ ಪದವೇ. ಮದುವೆ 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 ಮಧುರ ಭಯಂಕರ ಪದವೇ. ಕೆಲವು ಪ್ರೇಮಿಗಳ ಪ್ರೇಮ ಮದುವೆಯಲ್ಲಿ ನಿರ್ನಾಮ, ನಿನ್ನೆ ಮನದರಸಿ ಅರಸ ಇಂದು ಮಾತು ಮಾತಿಗೂ ವಿರಸ. ಕೆಲವು ಪ್ರೇಮಿಗಳ ಪ್ರೇಮ ಮದುವೆಯಲ್ಲಿ ನಿರ್ನಾಮ, ನಿನ್ನೆ ಮನದರಸಿ ಅರಸ ಇಂದು ಮಾತು ಮಾತಿಗೂ ವಿರಸ. ಗಂಡ ಹೆಂಡತಿಯ ನಡುವೆ ಬೆಸೆಯಲು ಪ್ರೀತಿಯ ಸೇತುವೆ, ಗಂಡ ಹೆಂಡತಿಯ ನಡುವೆ ಬೆಸೆಯಲು ಪ್ರೀತಿಯ ಸೇತುವೆ. ಇರದಿದ್ದರೆ ಒಂದು ಕೂಸು, ಇರದಿದ್ದರೆ ಒಂದು ಕೂಸು, ಇದ್ದದ್ದೇ ಡೈವೋರ್ಸು. ಮದುವೆ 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 ಮಧುರ ಭಯಂಕರ ಪದವೇ. ಮದುವೆ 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 ಮಧುರ ಭಯಂಕರ ಪದವೇ. ಇಂದು ಹಲವಾರು ಮಂದಿ ಸ್ವಪ್ರತಿಷ್ಠೆಯಲ್ಲಿ ಬಂದಿ, ಹೊಂದಿಕೆ ಅವರಿಗ ಪಥ್ಯ, ಇನ್ನೆಲ್ಲಿಯ ದಾಂಪತ್ಯ. ಇಂದು ಹಲವಾರು ಮಂದಿ ಸ್ವಪ್ರತಿಷ್ಠೆಯಲ್ಲಿ ಬಂದಿ, ಹೊಂದಿಕೆ ಅವರಿಗ ಪಥ್ಯ, ಇನ್ನೆಲ್ಲಿಯ ದಾಂಪತ್ಯ. ಎಲ್ಲೋ ಕೆಲವರಿಗೆ ಮಾತ್ರ ಪ್ರೇಮ ಮದುವೆ ಸುಸೂತ್ರ, ಎಲ್ಲೋ ಕೆಲವರಿಗೆ ಮಾತ್ರ ಪ್ರೇಮ ಮದುವೆ ಸುಸೂತ್ರ. ಕಾವಾರಿದ ನಂತರವೂ, ಕಾವಾರಿದ ನಂತರವೂ ಕಾಪಾಡಿಕೊಳ್ಳ ಕೊಳ್ಳುವರು ಒಲವು. ಮದುವೆ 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 ಮಧುರ ಭಯಂಕರ ಪದವೇ. ಮದುವೆ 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 ಮಧುರ ಭಯಂಕರ ಪದವೇ. ಕೆಲವರ ಪಾಲಿಗೆ ಸ್ವರ್ಗದ ಕದವೆ, ನರಕ ಹಲವರಿಗೆ ಇದುವೇ. ಮದುವೆ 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 ಮಧುರ ಭಯಂಕರ ಪದವೇ. ಮದುವೆ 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 ಮಧುರ ಭಯಂಕರ ಪದವೇ. ಒಂಜಿ ಚಪ್ಪಾಳೆ ಕೊಡಲೆ ಬಂದಿದೆ. ನಾಂತ ಯುವ ಸಮೂಹ ಗೋಣಾಯನಂಚಿನ ಅತ್ಯಂತ ಎಡ್ಡ ಸಂದೇಶ. ಸುರುಕು ನಮಕ್ ಈತ ಅಂದಾಜಾವಡು ನಂಗೆ ದೇವೇರು ಬಾಲ್ಯದಾಯ ಕೊರಿಯರು, ಕೌಮಾರ್ಯದಾಯ ಕೊರಿಯರು, ಜವನಾಟಿಗೆದಾಯ ಕೊರಿಯರು, ಗೃಹಸ್ಥಾಶ್ರಮದಾಯ ಕೊರಿಯರು. ನಂಗೆ ದೇವೇರು ಬಾಲ್ಯ ಕೊರ್ನೆ ಬಾಲ ಲೀಲೆಯನ್ನು ತೋಜ್ಪಾದ ಅಪ್ಪೆಮ್ಮನ ಮನಸ್ಸು ದಿಂಜಾಯರೆ. ಅಪ್ಪೆಮ್ಮಗೆ ಏತ ಬಂಗಾಯ್ತಿನ್ಲ ಬಾಲ್ಯದ ಗೊಬ್ಬುನು ತೂದನಾಗ ಇಡೀ ದುಃಖವನ್ನು ಮರಪುಣಂಚಿನ ಸಂದರ್ಭ. ಕುಮಾರ ಕುಮಾರಿ ವ್ಯವಸ್ಥೆ ಕೊರ್ನೆ ವಿದ್ಯಾಭ್ಯಾಸ ಮಲ್ಪೆರೆ ಬಂದುಲೆ. ಎಂಕ್ಲೆಗೆ ದೇವೇರು ಜವನಾಟಿಗೆ ಕೊರ್ನೆ ಬದುಕು ಕಟ್ಟೋಣ್ಯರೆ. ಎಂಗ್ಲಿಗೆ ದೇವರು ಜವನಾಟಿಗೆ ಕೊರ್ನೆ ಬದುಕು ಕಟ್ಟೋಣ್ಯರೆ ಅತ್ತಂದೆ ಪೊರ್ಲುಡೆ ಬೆಂದುದು ಒಂಜಿ ಬೇಲೆ ಕಲ್ತದು ಮತ್ತೆ ಸಂಪಾದನೆ ಮಲ್ತದು ನಿನ್ನ ಬದುಕು ಕಟ್ಟೋಣ್ಣು ಬಣ್ಪುಡಂಚಿನ ಅತ್ತಂದೆ ಡ್ರಗ್ಸ್ ಗಾಂಜಾದಂಚಿನ ಪ್ರೀತಿ ಪ್ರೇಮದಂಚಿನ ದುರ್ವ್ಯಸನಗೆ ಹೋದು ಜೀವನನು ಕಳೆವಣ್ಯರ ಅತ್ತು ಆಪುಣದಾಂಡ ವೇದಿಕೆಗೆ ಲೆತ್ತದು ನಾಲು ಜನತೆ ಎದುರುಡು ಮುಂತಾದ ಮಾಲೆ ಪಾಡುನಂಚಿನ ಬೇಲೆ ನಮ್ಮ ಜವನಾಟಿಗೆ ಮಲ್ಪಡತ್ತಂದೆ ಪೊಡ್ಚಾಂದನ ಬೇಲೆಗೆ ಬೋದು ಫೇಸ್ಬುಕ್ ಜಾಸ್ತಿ ಇತ್ತದು ಗಾಂಜಾ ಡ್ರಗ್ಸ್ ದಂಚಿನ ದುರ್ವ್ಯಸನಗೆ ಬೋದು ಜೆತ್ತಿನಲ್ಪ ಮಾಲೆ ಪಾಡ್ದು ಇನ್ನೊಪ್ಪೆ ಹುಟ್ಟಿವಾ ಬಣ್ಬಿಡ್ದು ಫ್ಲೆಕ್ಸ್ ಮಾಡುನಂಚಿನ ಬೇಲೆ ವಾಯಿಲ್ಲದ ಜವಣಿಯರ್ಲಿಲ್ಲ ಜವಂದಿಯಲ್ಲ ಮಲ್ಪೆರ ಬಲ್ಲಿ. ನಂಗೆ ಜವನಾಟಿಗೆ ದೇವರು ಕೊರ್ನೆ ಬದುಕು ಕಟ್ಟೋಣ್ಯರೆ. ಅಂಡ ಜವನಾಟಿಗೆ ಮಲ್ತನಂಚಿನ ಕೆಲವು ತಪ್ಪುలు ಹಿಡ್ದಾದು ಇಡೀ ಜೀವನ ಇನಿ ಹಾಳ ಒಂದೊಂದು. ದಾಯೇ ಫೇಸ್ಬುಕ್ ನಮ್ಮ ಫೋಟೋಕ್ಲೇನು ಐಟ್ ನೇಟ್ ನಮ್ಮ ಸೌಂದರ್ಯನ ಪಾಡ್ದು ಏರಾವರಿ ಲೈಕ್ ಮಲ್ತದು ಐತ ಪಿರೋಡಿ ನಮ್ಮ ಬೋದು ನಮ್ಮ ಜೀವನ. ನಿಂಗ್ಲು ಪೇಪರ್ ತೂಪರ್ ಎರಡು ಶವಗಳು ಪತ್ತೆ, ಅನಾಥ ಜೋಡಿಗಳು ಪತ್ತೆ, ರೈಲಿನ ಅಡಿಯಲ್ಲಿ ಪತ್ತೆ, ಆತ್ಮಹತ್ಯೆ. ಮೊರನಿ ಎರಡು ಜನ ಪ್ರೇಮಿಲು ಇಲ್ಲದಕ್ಲು ವಿರೋಧ ಮಲ್ತಿರಂದು ಸೈಯರ ಪೋಯಿರು ರೈಲ್ದ ಪಟ್ಟೆಡು ಜೆತ್ತೀರು. ರೈಲು ಬಣ್ಣಗ ಪೊಣ್ಣು ಬಲಿತ ಪೊಣ್ಣು ಪುಡ್ಚ ಆಣು ಪಡಚ ಅಪ್ಪ ಅಮ್ಮಗ ಪೋ. ಇದು ಸುರುವಾಪಣೆ ಒಲ್ಪಡ್ದು ಪಂಡ boy friend girl friend. Friend ಪನ್ಪುನ ಶಬ್ದದ ಕಡೇತ ಮೂಜಿ ಅಕ್ಷರ ತುಲೆ ಎಂಡ್ ನುಂಡು ಐನು ಜೋಕ್ಲಿಗೆ ಸುರುಕು ಕಲ್ಪಾಲೆ. ಇನ್ನು ಫ್ರೆಂಡ್ ಹಿಡ್ದಾದೆ ಹೆಚ್ಚಿನ ಜೋಕ್ಲಿನ ಜೀವನ ಎಂಡಾವನು. ಪ್ರೀತಿ ಪ್ರೇಮ ಪನ್ಪುಣಂಚಿನ ಮೀಡಿಯಾದಕ್ಲು ಬೋಡನ ದಿಂಜಾದ ಕೊರದು ಐಕ್ ಸರಿಯಾದ ನೆಟ್. ಅಯ್ಯೋ ದೇವರೇ ನಮ್ಮ ಸೌಂದರ್ಯನ ಒಯ್ಟ ಒಯ್ಟಾವ ನಮ್ಮ ನೆಟ್ ಪಾಡ್ದು ಏರೇರೋ ಲೈಕ್ ಮಲ್ಪಡಾಯನಂಚಿನ ಅಗತ್ಯ ನಂಕದಾದಂಡು. ಕರೆಕ್ಟ್ ಮೋಣೆ ಗೊಂಜಿ ಕಂಬಳಿ ಪುರಿ ತುಚ್ಚಿನದು ಕಾಣಿದ ಫೋಟೋನು ಪಾಡ್ಕ ಏತು ಜನ ಲೈಕ್ ಮಲ್ಪಿರಂದು ಗೊತ್ತಾಪುಂಡ ತಾನೆ. ಆಣಿದ ಒಂಜಿ ಕಂಬಳಿ ಪುರಿ ತುಚ್ಚಿನ ಒಂಜಿ ಫೋಟೋ ಬಡ್ಜಿ ತೊಡುವೆದಗಳಿಂದ ಏತ ಲೈಕ್ ಬರ್ಪುಂಡು ಬುಕ್ಕ. ಈ ಭ್ರಾಂತಿ ಹಿಡಿದು ಬಿದಾಯಿ ಬರೋಡು ಯುವ ಜನತೆ. ನಮ್ಮ ನಮ್ಮ ಅಪ್ಪೆಮ್ಮೆ ಲೈಕ್ ಮಲ್ತಂಡ ಯಾರು, ಆ ಉಳಾಯ್ತನ ಮಹಾವಿಷ್ಣು ಲೈಕ್ ಮಲ್ತಂಡ ಯಾರು.